ಪಂಪುನ ಕತ್ತಲೆ ಮಾಚಿತು ಲೋಕ ತಿಬ್ಬಿಲಿದ ನಿನೆಟ್ಟು ಬೊಲ್ಪುದ ಐಸ್ರಡು ಮೆನ್ಕೊಂದಿಪ್ಪುನಂಚಿತ್ನ ತುಡಲ ಪರ್ಬ ದೀಪಾವಳಿದ ಎಡ್ಡೆಪ್ಪುಲು ಸಮಸ್ತ ವೀಕ್ಷಕರನ ಬಾಲಡು ದೀಪಾವಳಿದ ಈ ಒಂಜಿ ಬೊಲ್ಪುದಾದ ಉಂಡು ಮಾತರ್ನ ಬಾಲಡ್ಲ ಎಡ್ಡೆಪ್ಪುನು ಕೊರ್ದು ಅಂಚನೆ ಕಬಿದಿ ಮಬ್ಬುನು ಮಾಜಾದು ಮಾತಿರೆಗ್ಲ ಸುಖಶಾಂತಿ ನೆಮ್ಮದಿನ ಕೊರಡಂದಕ್ಕೇನೊಂದು ಸಮಸ್ತ ವೀಕ್ಷಕರಿಗೂ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಪ್ರೆಸೆನ್ಸ್ ಸಿನಿಕುಡ್ಲ ಕಾರ್ಯಕ್ರಮದ ದೀಪಾವಳಿದ ವಿಶೇಷ ಸಂಚಿಕೆಡು ಮೋಕಿಡೆ ಎದುಕೊನೊಂದುಲ್ಲೆ ಯಾನು ಪವಿತ್ರ ಪೂಜಾರಿ. ತಿಬ್ಬಿಲದ ಬೊಲ್ಪು ಎಂಚ ಕತ್ತಲೆನು ಮಾಜಾದು ಊರುಪುರ ಬೆಳಗೌಂಡ ಅಂಚನೆ ಚಾಪರ್ಕ ಪನ್ಪುನ ಒಂಜಿ ರಂಗಭೂಮಿದ ತಂಡ ಇಡೀ ಕಲಾವಿದರ್ನ ಬಾಳಗು ಬೆಳಕಾಪುಂಡು ಅಕ್ಲೆಗ್ ನುಪ್ಪು ಕೊಡ್ದು ಒಂಜಿ ಬದುಕದ ಸಾದಿ ತೋಜಾವುಂಡು ಐತ ಬಾತ ಒಂಜಿ ಶಕ್ತಿದ ಒಂಜಿ ಕ್ರೆಡಿಟ್ ಏರೆಗ್ ಪೋಪುಂಡು ಪಂಡ ಆ ಒಂಜಿ ತಂಡದ ಗುರ್ಕಾರೆ ದೇವದಾಸ್ ಕಾಪಿಕಡ್ ಸರ್. ನಮ್ಮ ತುಳುನಾಡ ಪೆರ್ಮೆ ನಮ್ಮ ತುಳುವೆರೆ ಬೊಳ್ಳಿ ತುಳುನಾಡ ತಿಲಿಕಿದ ಬೊಳ್ಳಿ ದೇವದಾಸ್ ಕಾಪಿಕಡ್ ಸರ್ ಇರಿತ ದೀಪಾವಳಿದ ವಿಶೇಷ ಸಂಚಿಕೆಡ ಆರ್ನ ಧರ್ಮಪತ್ನಿ ಸಹಿತ ನಮ್ಮೊಟ್ಟಿಗೆ ಸುರುಕಾದ ಮೋಕೆಡು ಸ್ವಾಗತ ಮಲ್ಪುಗ ಸುರುಕಾದ ಪನ್ಪುರಾಂಡ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಡ್ ಸರ್ ದೀಪಾವಳಿ ಸಂಚಿಕೆ ಇರಕು ಪ್ರತಿ ಪಜ್ಜಡ್ಲಾರಿಗೆ ಸಾಥ್ ಕೊಡ್ದು ನಮಕ್ ಮಾತಾ ದೇವದಾಸ್ ಕಾಪಿಕಡ್ ಸರ್ ದಾದ ಮನೋರಂಜನೆ ಕೊಡ್ತೀರು ಐಟ್ ಆರ್ನ ಪಾಲ್ಲ ಉಂಡು ಆರೆ ಶರ್ಮಿಳಾ ಡಿ ಕಾಪಿಕಡ್ ಮ್ಯಾಮ್ ಇರಕ್ ಲಾಂಛನೆ ಕಾರ್ಯಕ್ರಮ ಸ್ವಾಗತ. ದೀಪಾವಳಿ ಪರ್ವದ ಎಡ್ಡೆ ಪುಲು ನಿಕ್ಲಿಗೆ ಮಾತೆರೆಗ್ಲ ಎಂಕ್ಲೆಗಿಂದ ಮಾತೆರ್ನಿಲ್ಲ ಬೊಲ್ಪಾವಡು ಬಾರಿ ತೆಲಿಕೆ ನಲಿಕೆ ಅಂಚಿನೆ ಮಾತೆರ್ನ ಜೀವನಡು ಸುಖ ಶಾಂತಿ ನೆಮ್ಮದಿ ಒಂಜಿ ಪೊರ್ಲುದ ಬದುಕು ಜೋಕ್ಲೆಗ ಆವಡು ಬರ್ಪಿನ ಪೂರ ನಮ್ಮ ಹೊಸ ಪೀಳಿಗೆಗೆ ಒಂಜಿ ಬೊಲ್ಪು ಎಡ್ಡ ಬೊಲ್ಪು ಬರಡಕ್ಲ ಜೀವನ ಉಜ್ವಲ ಆವಡು ಅನ್ನೋಟು ಸರ್ ಒವ್ವೇ ಕಾರ್ಯಕ್ರಮ ಪನ್ಪುನಗಲ ಸುರುಕು ಸಿಹಿ ತಿಂಡಿ ತಿಂದು ನಮ್ಮ ಶುರು ಮಲ್ಪೊಡ್ಗೆ ಅಂಚನೆ ದೀಪಾವಳಿದ ಬನ್ನಗ ಒಂಜಿ ಪೊರ್ರದ ಖುಷಿತ ವಿಚಾರತೆ ಸುರುಕದು ಸಿಹಿ ತಿನ್ಕ ಅಂದ್ರೆ ನಾಡ್ದು ನೋಡುತ್ತೆ ಹೂ ತಿನ್ಕಂದು ತುಂಡು ದೆಪ್ಪೆನ್ ಓಕೆ ಇಂಚಿನ ಚೀಪ ಅವಡು ಮಾತಾಡ ಬದುಕಲ್ಲ ಅಂಚನೆ ಸರ್ ಪಾತೆರ್ನಾಂಡ ಮಾತೆರ್ನ ಬದುಕು ಚೀಪೆ ಅವಡಂದು ಪಂಡರು ನಿಕ್ಕಲ್ನ ಬದುಕು ಚೀಪೆಯರೆ ಪಂಡ ಒಂಜಿ ಧರ್ಮಪತ್ನಿ ದಂಪತಿ ಸಹಿತ ಐತೆ ಪಾತ ಕುಲೊಂದರ್ ನಿಕ್ಕಲು ನಿಕ್ಕಲ್ನ ಬದುಕು ಚೀಪೆಯರೆ ಕಾರಣದಾದ ದ ಸಕ್ಸಸ್ ಆಫ್ ಎವ್ರಿ ಮ್ಯಾನ್ ಇಸ್ ಬಿಹೈಂಡ್ ಎ ವುಮನ್ ಪನ್ಪೇರು ಒಂಜಿ ಹಿರಿಯಾಕಲ್ನ ಒಂದು ಸತ್ಯವಾಯಿನ ಪಾತೆರ ಕೆಲವು ಸರ್ತಿ ನಂಗೆ ಬದುಕಡು ಕೆಲವು ಸರ್ತಿ ನಮ್ಮ ಆಲಸ್ಯ ಮಲ್ಪ ಮಲ್ಲೆ ಅವು ಆ ಒಂದು ಆ ಪೂಜಿ ಆ ಒಂದೊಡು ಏನಡ್ದು ಬಲ್ಲಿ ಯಾನು ಸೋತೆ ಅಂದು ಪನ್ನಾಗ ಆ ಸೋತಿನ ಆ ಒಂಜಿ ಆ ಮನಸ್ಸನ್ನು ಹುರಿದುಂಬಿಸೋದು ನಮ್ಮ ಸೋತೀಜ ಇರು ಸೋಪೆರ ಬಲ್ಲಿ ಇರು ಸೋತುಂಡ ಅವು ಇರೆಗೆ ನಾಚಿಗೆ ಪಂದು ಅಯ್ನು ಹುರಿದುಂಬಿಸೋದು ಏನಾನು ಒಂಜಿ ಪೊಸತ್ತದ ಒಂಜಿ ಲೋಕ ಸೃಷ್ಟಿ ಮಾಡ್ತದೆ ಅನ್ನ ಒಲಾಯ್ಡು ಒಂಜಿ ಧೈರ್ಯ ದಿಂಜದು ಇರು ದುಂಪೋಲೆ ಎಂದು ಪ್ರೋತ್ಸಾಹ ಮಲ್ಪ ನೀರು ಬಂದಾಗ ಅವು ಬಡಿದಿ ಎನ್ನ ಜೀವನೊಡ್ಲ ಅವೇ ನಡತನು ದಯಬನ್ನಾಗ ಏನು ಸೋತದು ಸುಣ್ಣ ಆಯ್ನ ಪಗ ನನ್ನ ಏನಡ್ದು ಆಪು ಜೋಡು ಅಪಗಲಂಡ ಪೆನ್ನಲ್ಲಿ ಎತ್ತನು ಕಾಕಾಜಿಲ್ ಎತ್ತನು ಪೂರ ಇತ್ತನು ಹೆಂಗೆ ಬರೆಯೋಲಿ ಇತ್ತೆ ಬರೆಪಿಲ್ಲಕನೆ ಅಪಗಲ ಬರೆಯೋಲಿ ಬಟ್ ಯಾನು ಪೂಡಿದು ಬೋತೆ ಒಂಜಿ ಅಲ್ಕದ ಬೂರ್ನಿ ಮನ್ಪೇರತ್ತ ನಾನು ಅಲ್ಕದ ಬುರಿಯೆ ಬೊಕ್ಕ ಪ್ರತಿ ವಿಧೊಟ್ಲ ಒಂಜಿ ರಡ್ಡು ಸಂಸಾರದ ಒಂಜಿ ಹೊಣೆ ಇತ್ತು ನೆನ್ನ ಮಿತ್ತು ಎನ್ನ ಬಡಿದಿನ ಫ್ಯಾಮಿಲಿಲ ಅವಡು ಎನ್ನ ಫ್ಯಾಮಿಲಿಲ ಅವು ಯಾನು ಎಂಚಿನ ಮಲ್ಪನೊಂದು ಒಂಜಿ ತೋಜಂದಿನ ಟೈಮು ಕತ್ತಲೆ ಓಲ್ದುಂಡಲ್ಲ ಕತ್ತಲೆ ಅಪಗ ದೀಪಾವಳಿ ಹೆಜ್ಜಿ ಪಟಾಕಿಲ ಅಜ್ಜಿ ದೀಪಾವಳಿ ಅಜ್ಜಿ ಕ್ಯಾಂಡ್ಲೆಲ್ಲ ಬರ್ತದಿಜ ಹೊಸ ಅಂಗಿಲ ಪಾಡ್ದಜ ಹೊಸ ಡ್ರೆಸ್ ಎಲ್ಲ ಪಾಡ್ದಜ ಎನ್ನ ಬಾಲೆಗೆ ಸಹ ಅಂಗಿ ಪಾಡ್ದಜ ಆ ಟೈಮುಡು ಮಾತೆಲ್ಲ ಪಾಡ್ನಾಗ ಎನ್ನ ಬಾಲೆ ದುಂಬದ ಪರದ್ದೆ ಪಾಡ್ದು ಅಂಚಿನ ಟೈಮುಡು ಏನಾನು ಲಕ್ಕದುಂತಲೇನು ಲಕ್ಕಾದು ಎನ್ನ ಕೈಟು ಪೆನ್ ಕೊರ್ದು ಕಾಗಜಿಗೆ ಅಂತ ಕೊರ್ದು ಬರೀಲೆ ಎರಡು ಆ ಶಕ್ತಿ ಉಂಡು ಒಂದು ತೋಚ್ಪಾದೀವಿ ಅಲ್ಲ ಐದು ಬಕ್ಕೇನು ಪಿರತು ಈರ್ನ ಪಿರೋದ ಈ ಒಂಜಿ ಕಲೆತ್ತ ಪಿರೋದ ಶಕ್ತಿ ಶರ್ಮಿಳಾ ಮ್ಯಾಮ್ ಇರೆಗ್ ದೀಪಾವಳಿಂದ ಪನ್ನಗ ದಾದ ಒಂಜಿ ಖುಷಿ ಸಮಾಚಾರ ನೆನಪಿಗೆ ಬರ್ಪುಂಡು ಎಲ್ಲಿಯಪ್ಪನಾಗ ಆಬ್ವಿಯಸ್ಲಿ ಗೊತ್ತುನ್ನದೆ ಮಾತಿರ್ಲಿ ಎಂಕಲ್ ಕಾಪನೆ ದೀಪಾವಳಿ ಬರೇ ಪಟಾಕಿ ಬಟ್ ಯಾನ್ ಪಟಾಕಿ ತೂಪಿನ ಮಾತ್ರ ಬುಡ್ರ ಇಚ್ಚಿ ದೀಪಾವಳಿ ಬಂದಾಗ ಒಂಜಿ ಮಾತಿನ ಲೈಫ್ಲ ಒಂಜಿ ದೀಪ ಬಣ್ಣ ಬೆಳಕು ಆಪನೇ ಒಂಜಿ ಖುಷಿತ ವಿಷಯ. ಸೊ ಪೂರ ತಿಕ್ಕಡ್ಲ ಒಂಜಿ ಖುಷಿ ಅಪ್ಪಗ ತೂಪನ ಲೈಟ್ಸ್ ದುಂಬು ಲೈಟ್ಸ್ ಇಜ್ಜಿ ಬಿಳೆದೆ ದೀಪ ದೀಪನಿ ಇತ್ತೆ ಪೂರ ಮಿನಿಚರ್ಸ್ ಬರ ಪಾಡ್ನು ದುಂಬ ಪೂರ ತಿಬ್ಲ ಅವು ಒಂಜಿ ದೀಪಾವಳಿ ಕಾಪುನ್ ಆಯ್ಕೆ ತಿಬ್ಲೆಗೆ ಎಣ್ಣೆ ಪರ್ದ ದೀಪ ಪತ್ತ ಅದು ಪೂರ ದೀಪನ ಅವೇ ಒಂಜಿ ಖುಷಿ ಕಾತದ ಅಣ್ಣ ಮ್ಯಾಮ್ ಇರೆಗ್ ರಡ್ಡು ರೀತಿದ ಒಂಜಿ ಫ್ಯಾಮಿಲಿ ಒಂಜಿ ನಿಖಿಲ ಒಂಜಿ ಕುಟುಂಬ ಸಂಸಾರ ಅಂತ ಬತ್ತನ ಒಂಜಿ ಚಾಪರ್ಕದಾದ ತಂಡ ಉಂಡು ಅವಲ ಒಂಜಿ ನಿಖಿಲ ಒಂಜಿ ಕುಟುಂಬ ಅಂಡ ಎಂಕ್ಲೆಗ್ ಹೆಚ್ಚಾದ ದೀಪಾವಳಿ ಪಿದೆ ಯಾನ ಹಾಡ್ಲಿ ಸುರು ಸುರುಕು
ಓಕೆ ಬೊಕ್ಕ ದೀಪಾವಳಿ ಬಂದ್ಬಿಟ್ಟು ಆಚರಿಸ್ತಾರೆ ಎಂಕ್ ತೆಗಿದಿದ್ದು ದಾಯಪಂಡ ಎಂಗ್ಳು ಬ್ಯುಸಿ ಡ್ರಾಮಾಡೆ ಇತ್ತು ಅಪ್ಪಗ ಟೈಟ್ ಶೆಡ್ಯೂಲ್ ತಿಂಗಳು ಇಡೀ ಡ್ರಾಮಾ ಇತ್ತು ನಮ್ಮ ಬೇಲೆ ಫಸ್ಟ್ ಅದೇ ದೇವರಿಗೆ ಇಲ್ಲದ ಕೈ ಮುಗ್ಗುನು ಜೋಕುಲ್ಡ ಪನ್ಪುನಿ ನಮ್ಮ ಬೇಲೆಗೆ ನಮ್ಮ ಪೋದಿತ್ತ ಮಾತಾಡ ಮತ್ತೆ ತೆಲ್ಪ ಎರಣಿಕಲ್ ಪೋದಿತ್ತ ಅವು ನವಂಬರ್ ತಿಂಗಳು ಸ್ಪೆಷಲ್ ಅದು ಪವಿತ್ರ ಎಂಕಲ್ ಬಾಂಬೆ ಎಷ್ಟೋ ವರ್ಷ ಬಾಂಬೆ ನವಂಬರ್ ತಿಂಗಳೇ ಬರ್ಪಿ ನಾವು ಅಪ್ಪಾಗ ಎಂಕಲು 1 ಮಂತ್ ಒಂಜಿ ತಿಂಗಳು 10 ದಿನ ಅಂಚೆ ಪೂರ ಬಾಂಬೆ ಟೂರ್ 75 80 90 ಶೋ ಆ ಟೈಮ್ ಉಂಟು ಅಪ್ಪಾಗ ಪಟಾಕಿ ಬಿಟ್ರೆ ಚಾನ್ಸ್ ಹೆಚ್ಚಿ ಪಟಾಕಿದ ಟೈಮ್ ಎಂಕಲು ಅಲ್ಲ ಬಣ್ಣ ಮಾಡುದು ತೆಲ್ಪ ಒಂದು ಆడ ಎಂಕಲು ಅರ್ಜುನ ಗೊಂಜಿ ಪಟಾಕಿ ಏಪಲ್ಲ ಆಗ ಎಲ್ಲೆಡೆ ಇಷ್ಟ ಮಸ್ತ್ ಪಟಾಕಿ ಕೊಡೋಡು ಬಂದು ಸೊ ಬೊಂಬಾಯಿದ ಕಡಪುಂಡ ಆಗ ಎಂಕಲು ಟ್ರೈನ್ ಪಟಾಕಿ ತೂಪನ್ ಮಾತ್ರ ಬಿಡ್ರೆ ಎಲ್ಲ ಇಜ್ಜಿ ಎಲ್ಲಿ ಅದೇ ಅಣ್ಣ ಭಾರಿ ಆಸೆ ಅಂಡ ನಿಖಲ್ನೊಟ್ಟಿಗೆ ಯಾರಿಗೆ ಒಂದು ಸೆಲೆಬ್ರೇಷನ್ ಮಲ್ಪರ ತಿಕ್ಕನೆ ಇಜ್ಜ ಅಪ್ಪಗ ಪೂರ ಅಪ್ಪಗ ತಿಕ್ಕಿದ್ದೀನಿ ಭಾರಿ ಕಮ್ಮಿ ಪಾಪ ಆಯ್ನಟ್ಟಿಗೂ ಅಪ್ಪಗ ಎಲ್ಲಿಯಪ್ಪನಾಗ ಟೈಮ್ ಸ್ಪೆಂಡ್ ಮನ್ಪರ್ ನಿಂಗ್ಲಿ ತಿಕ್ಕಿದ್ದೀನಿ ಭಾರಿ ಕಮ್ಮಿ ಬಕ್ಕ ಮೊನ್ನ ಮಮ್ಮಿ ನಾವು ಇರ್ತೀನಿ ಜಾಸ್ತಿ ಎಲ್ಲಿ ಪುನಗ ಎಂಗ್ಳು ರಾತ್ರಿ 2 ಗಂಟೆ 3 ಗಂಟೆಗೆ ಹೋದ ಏನು ಮೆಂತದ್ದು ಬಕ್ಕ ಕಾರಲ್ಲಿ ತಗೊಂಡ್ಬರ್ತೀನಿ. 2 ಗಂಟೆ 3 ಗಂಟೆ ಒಂಜಿ ಬಾಕಿಲ್ ಶಬ್ದ ಅಂಡ್ ಲಕ್ಕದ್ಕುಲ್ಲೆ ಅಂದ್ ಆತ್ ಒಂಜಿ ಸ್ಯಾಕ್ರಿಫೈಸ್ ಮಲ್ದೆ ಎಲ್ಲ ಎಂಕಲ್ ಸುಖ ಕಷ್ಟೋಡು ಸುಖ ಕಷ್ಟದ ಪ್ರತಿಯೊಂದು ಹಂತಲಾಯ ಗೊತ್ತುಂಡು ಇತ್ತ ಇದಾದ ಬಿಹೇವ್ ಮಲ್ಪೆ ಇತ್ತದಾದ ಮಲ್ಪೆ ಆಗ ರಡ್ಡುಲ ಗೊತ್ತುಂಡು ಕೆಲವರಿಗೆ ಶ್ರೀಮಂತಿಗೆ ಮಾತ್ರ ಗೊತ್ತುಂಡು ಆಯ್ತು ಆಯನ ಮಲ್ಲ ಒಂದು ಬಂದಾಗ ಆಗ ಬಂಗದ ಗೊತ್ತೇಜೆ ಆಗ ಬಂಗದ ಗೊತ್ತು ಮಲ್ಪರೆ ಬಿಡ್ತಿಲ್ಲ ನಜ್ಜ ಎಂಕಲು ಇರುವೆಲ್ಲ ಬಟ್ ಆಗ ಮಾತ್ರ ಬಂಗದ ಗೊತ್ತುಂಡು ಪ್ರತಿ ಒಂಜಿ ಹಂತಲ ನೆನಪುಂಡೆ ಬಂಗದ ಒಂಜಿ ಬದುಕು ಗೊತ್ತಿತ್ತನೇ ಬೊಕ್ಕ ಸುಖದ ಒಂಜಿ ನುಪ್ಪು ತಿಂಡ್ರಲ ಒಂಜಿ ಸಾದಿ ನಮ್ಮ ಕತೆ ಸರ್ ಅಂಚನಿತ್ತೆ ಖಂಡನಿ ಬುಡಿದಿನ ಒಂಜಿ ಜೀವನದ ಆದೊಂಡು ನೆಟ್ಟು ಸುರುತ್ತ ದೀಪಾವಳಿ ಮದ್ಮಯನ ಸುರುತ್ತ ದೀಪಾವಳಿ ಒಂಜಿ ರೀತಿಯ ಸ್ಪೆಷಲ್ ಅತ್ತ ನಿಖಲ್ನ ಒಂಜಿ ಬದುಕದ ಸುರುತ್ತ ದೀಪಾವಳಿ ಎಂಚೆತ್ತನ್ ಸುರುತ್ತ ದೀಪಾವಳಿ ಬಹುಶಃ ಎಂಕಲು ಎನ್ನ ಇಲ್ಲಲ್ಲ ಕಾಪಿಗಡ್ ಆಚರಣೆ ಮಲ್ದ ಮೋಸ್ಟ್ಲಿ ಎಲ್ಲೇ ಮಟ್ಟಡು ಪಟಾಕಿ ಬಿಡ್ತ ಬೋಡೆನಾತ್ ಬಕ್ಕ ಎನ್ನ ಅಣ್ಣಗ್ಲ ಅಂಚಿನ ಪಟಾಕಿದ ಒಟ್ಟುಗಿತ್ತ ಎಂಕ್ಲು ಆಗ್ಲ ಪಟಾಕಿದ ಬಾರಿ ಮರಲಿತ್ತನ ಅವು ಪೂರ ಎಂಕ್ಲು ಜಾಲ್ಡ್ ಒಂಜಿ ಬಾರಿ ಶೋಕ ಆಚರಣೆ ಮಲ್ದ ಬಕ್ಕ ಮೀಪಿನ ಬರ್ಬನು ಪೂರ ಬಾರಿ ಗೌಜಿಡು ಮಕ್ಕರ್ಡು ತಮಾಷೆಡು ಅವಾಗ ಮಂಡೆ ಇತ್ತನು ಮಂಡೆಗೆ ಪೂರ ಮಾಲೆ ಬಾಡ್ದು ಐಕ್ ಕಾಸು ಬಾಡ್ದು ಕೆಲವು ಮತ್ತು ಪೂಜೆ ಮಲ್ತದು ಬಕ್ಕ ದುಮ್ನಾನಿ ಒಂದು ಕೆಲವೊಬ್ಬರು ಆಚರಣೆ ವಿಚಾರಗಳುಂಡು ದುಂಬುದ ಮಾತ ಅವೆನ್ನ ಅಮ್ಮ ಮಲ್ತ ಅಂತೇಳಿ ಅಂಚೆ ಮಲ್ತದ್ದು ಬಾರಿ ಪೊರ್ಲುಡು ಅಂದ್ರೆ ಸರ್ ಐನ್ ಪಾನುಡು ಇರು ಸಜಿಪ್ಪದಾರನ ಎಂಕ್ಲೆ ಗೊತ್ತುಂಡು ಸಜಿಪ್ಪಡು ಪಂಡ ಒಂಜಿ ಹಳ್ಳಿ ಪ್ರದೇಶ ಅವ್ಲು ಇಂಚ ಸೆಲೆಬ್ರೇಟ್ ಮಲ್ತೊಂತಾರೆ ಪಂಡ ಬಲಿಂದ್ರ ಲೆಪ್ಪುನ ಪೂರ ಬಾರಿ ಬಾರಿ ಪೊರ್ಲು ಬಟ್ ಎಂಕ ಐತ ಮೀನಿಂಗ್ ಗೊತ್ತಿಜಂಡ ಅದನ್ನು ಬಲೇಂದ್ರ ಲೆಪ್ಪುನು ಪುರ ಅವಳು ಪ್ರತಿ ಇಲ್ಲಲ್ಲ ಹೊಂದಿತ್ತು ನಾವು ಕೂ ಪಾಡ್ನ ಅಂದು ಪಾಡ್ನ ಸಾಗುವಳಿದ ಇಲ್ಲಲ್ಲ ಸಾಗೋಳಿದಲ್ಲಿ ಎಂಕ್ಲು ಸಾಗೋಳಿದಿಲ್ಲ ಎನ್ನ ಇತ್ತೆಲ್ಲ ಎಂಕ್ಲ ಸಾಗೋಳಿದಿಲ್ಲ ಬಾರಿ ಮಲ್ಲ ಇಲ್ಲ ಎಂಕ್ಲ ಬಕ್ಕ ಕಂಡ ಗಿಂಡ ಮತ್ತು ಅಂಚಿನ ಉಂಡೆ ಎಂಕ್ಲ ಇತ್ತೆಲ್ಲ ನಮ್ಮನ ಪದಾರ್ಥ ಬಟ್ ಅವಳು ಆ ಇಲ್ಲಲ್ಲಿ ಪ್ರತಿ ಒಂಜಿಲ ಆಚಾರ ವಿಚಾರ ಹೆಂಗಿತ್ತ ತುಳುನಾಡದ ಪ್ರತಿಯೊಂದು ಆಚಾರ ವಿಚಾರಲು ಬಕ್ಕ ಆಯ್ತಾ ಐನು ಎಂಚ ಬನ್ನಗ ಮುಕ್ಕಲು ತಯಾರಾವಂದಿತ್ತೀರಿ ನಮ್ಮ ಮಕ್ಕಳು ಅವು ಬರ್ಪುಣೊಂದು ಇತ್ತೆ ಒಂದು ಇರ್ನ ಆಟಿದಿಂಗಳು ಬಂದಾಗ ಐದು ಬಕ್ಕ ಚೌತಿ ಅಷ್ಟಮಿ ಪುದ್ದರ್ ದುಬ್ರ ಬಂದಾಗ ಐನು ಎಂಚ ಎದ್ಕೊಂಡಿತ್ತಾರೆ ನಿಂಗೆ ಪ್ರತಿಯೊಂಜಲ್ಲಿ ಗೊತ್ತು ಬಣ್ಣ 4ನೇ ಕ್ಲಾಸ್ ಇತ್ತೆ ಅವಾಗ ಹೆಂಗೆ 1 ವರ್ಷ ನಾನು ಪೂರ ಗೊತ್ತಾನಾಗ ಹೆಂಗೆ ಬಕ್ಕ ಸಾಗೋಳಿದ ಬೆನ್ನಿದ ಕಂಡದಪ್ಪು ನಡೆದು ಪತ್ತಿನ ಎರುಕ್ಲೇನ್ ದೇವರೊಂದು ಬೋಪಿನ ಸುದೇಟು ಮೀಪಾವನೊಂದು ಪತ್ತಿನ ಬಕ್ಕ ಅಲ್ತ ನೇಮದ ನಿಯಮಲು ಕೋರಿಕುಂಟಾಪಿನ ರಡ್ಡು ದೈವಳಿನ ಒಂದು ವಲಸರಿ ಜಪ್ಪುನ ವಲಸರಿ ಬರ್ಪಿನ ಒಂದು ಪ್ರತಿಯೊಂಜಿಲ್ಲ ಹಿಂಗೆ ಗೊತ್ತುಂಟೆ ಮೇಡಮ್ ಹಳ್ಳಿದ ಜೀವನ ಅಲ್ಲ ಅವಳು ದೀಪಾವಳಿದಾದ ಬಂದಾಗ ವಿಜೃಂಭಣೆ ಪಟಾಕಿ ಬಿಡೋದು ನಿಜಾಂಡು ಒಂಜಿ ಎಲ್ಲೆಲ್ಲ ಕಟ್ಟ 10 ರೂಪಾಯಿದ ಕಂತದ್ದು ಒಲಿತ ಪಟಾಕಿ ಅವಾಗ ಚಿಮ್ಮಿನಿ ಗಿಂಚ ಬರ್ತದೆ ಇಂಚ ದಕ್ಕದ ಒಂಜಿ ಸಂತೋಷ ಪಡುವಂತ ಒಂಜಾನು ಕುಪ್ಪಿ ಹಿಡಿದಿದ್ರು ರಾಕೆಟ್ ಬಿಡ್ತಾ ಇಂಚು ಗಿತ್ತಲ್ಲ ಸರಿ ನೆನಪುಂಡು ಕುಪ್ಪಿ ಅಡ್ಡ ಬಿಡುದು ಸೀದ ಒಂಜಿ ಸಾಯ್ಬರ್ನ ಇಲ್ಲದ ಖಂಡಿತಲ್ಲ ಹೋತಿಲ್ಲ ಗಿತ್ತಲ್ ನೆನಪುಂಡು ಹೋದು ಯಾನು ಅಡೆಗೆ ಮೌನ ಆತೆ ಮೌನ ಬಂಡ ಉಲ್ಲ ದರಿ ಉಂಡ ಬಿನಿ ದಾಲ ಒಂದು ಆಪಣ ಸುದ್ದಿಜ್ಜಿ ಅಲ್ಲಿ ತುಳಿದು ನೆರಡೆಗೆ ಉಂಟು ಕಾಲಿ ನೆರಡೆ ಮಾತ್ರ ಕೇಳು ಕಟ್ ಮಾಡ್ತಾನ ಎಂಕ ಅವು ಇತ್ತೆಲ್ಲ ಹೋಗು ಜನ ಮಂಡೆ ಇರ್ತು ಶರ್ಮಿಲ ಡಿ ಕಾಪಿಕಾಡ್ ಎಂಕ್ಲೆ ಗೊತ್ತುಂಡು ಮದ್ಮೆಡ್ ದುಂಬು ಶರ್ಮಿಲ ಎಂಚಿತ್ತೀರ್ ಎಂಕ್ ಡ್ರಾಮಾ ಪುರ ತುದೆ ಗೊತ್ತಿಚ್ಚಿ ಓಕೆ ಅವಂಜಿ ಇಲ್ಲು ನಿಕ್ಲ ಇಲ್ಲು ಪುರ ಎಂಚಿತ್ತೀನಿ ಮ್ಯಾಮ್ ಓ ಊರ್ದಾರಿ ಯಾನ್ ಮ್ಯಾಂಗ್ಳೂರೇ ಯಾನ್ ಪುಟ್ಟಿದಿನ ಬಲ್ತೀನಿ ಬರ ಸೊ ಹಿಂಗೆ ಅಲ್ಲಿದ ಜೀವನದ ಅದೊಂದು ಗೊತ್ತಿಚ್ಚಿ ಯಾನ್ ಸಿಟೆಟ್ ಐತಿನ ಅತ್ರ ಹಿಂಗೆ ದಾಲ ಗೊತ್ತಿಚ್ಚಿ ಎಂಕ್ಲ ಲೈಫ್ ಸ್ಟೈಲೇ ಬೇತಿತ್ತು ಡ್ರಾಮಾ ಬಂಡ ಎಂಕ್ಲಿಗೆ ಎಂಕ್ ಗೊತ್ತಪ್ಪನು ಎಂಕ್ಲಿಗೆ ಇಲ್ಲಾರದು ಹೆಂಗ ಕಲ್ತೀನಿ ಕಾಮಲ್ಡ್ ಬೊಕ್ಕ ಹೈಸ್ಕೂಲ್ ಸೆಂಟ್ ಆನ್ಸ್ಡ್ ಸೊ ಎಂಕ್ಲಿ ಇಲ್ಲಾರ್ದು ಕಾರ್ಮಲ್ ಮುಟ್ಟ ಕಾರ್ಮಲ್ದು ಇಲ್ಲಾಗ
ಕೂಡ ಅಲ್ಪರ್ದು ಸೆಂಟ್ ಆನ್ಸ್ ಆತೆ 10th ಮುಟ್ಟ ಇಂಕಿ ಬೇತೆ ಸಾದಿ ಗೊತ್ತಿತ್ತು ಇಂಕ್ಲಿ ಈ ಒಂಜಿ ಸಿಟಿತ್ತ ಪುಣ್ಣು ಸಜಿಪ್ಪದ ಒಂಜಿ ಆನಗ್ ಅವಿಂಚಲವು ಅಪ್ಪುಂಡು ಅವರ ಓಲೋಲು ಬರೆತು ನಾವು ಲಾತಿನ ಅಂದ್ ಗೊತ್ತಿಜಿ ಓಕೆ ಮ್ಯಾಮ್ ಅವು ಎಂಚ ಒಂಜಿ ಕನೆಕ್ಷನ್ ಎಂಚ ಸ್ಟಾರ್ಟ್ ಆನಂದು ಪಲ್ಲ ಎಂಕ್ಲಿ ಸೇಮ್ ಕಾಲೇಜ್ ಎಂಕ್ಲು ಒಂದೇ ಕಾಲೇಜ್ ಗೌರ್ಮೆಂಟ್ ಕಾಲೇಜ್ ಅವಾಗ ಯಾನು ಬಾರಿ ಮಲ್ಲ ಹೀರೋ ಆ ಟೈಮ್ ಓ ಕಾಲೇಜ್ ಸರ್ ಗೌರ್ಮೆಂಟ್ ಕಾಲೇಜ್ ಗೌರ್ಮೆಂಟ್ ಕಾಲೇಜ್ ಯಾನ್ ಫಸ್ಟ್ ಡಿಗ್ರಿ ಅಲ್ಲಿ ಸೆಕೆಂಡ್ ಪಿ ಜಾಯ್ನ್ ಆಯ್ತು ಅಪ್ಪಾಗ ಯಾನ್ ಸಿಂಗರ್ ಆ್ಯಕ್ಚುಲಿ ಯಾನ್ ಕಾಲೇಜ್ ಪದ್ಯವನಂತೆ ದೇವ್ರ ದಯವಿಟ್ಟು ಎಡ್ಡೆ ಸ್ವರ ಇತ್ತನಪ್ಪಾಗ ಇತ್ತೆ ಉಂಡು ಸರ್ ಉಂಡು ಇತ್ತೆಲ್ಲ ಉಂಡು ದೇವ್ರ ದಯವಿಟ್ಟು ಮೇಂಟೈನ್ ಮಲ್ಪೇರ ಆತಿಚ್ಚಿ ದಯವಿಟ್ಟು ನಾಟಕ ಕೊಡು ನಂಗೆ 2.5 ಗಂಟೆ ಪಾತಿರ್ದು ಅವು ಧ್ವನಿ ಪೆಟ್ಟಿಗೆ ಪೆಟ್ಟ ಬಟ್ ಇತ್ತೆಲ್ಲ ಪದ್ಯ ಮನ್ಪೆ ಒಂದು ಪದ್ಯ ಒಂದು ಸಿಂಗರ್ಗೆ ಆಪಲ್ಲ ಫಸ್ಟ್ ನಮ್ಮ ಈ ಫೈನ್ ಆರ್ಟ್ಸ್ ಇನಾಗ್ರೇಷನ್ ಬಂದುಂಡು ಫೈನ್ ಆರ್ಟ್ಸ್ ಇನಾಗ್ರೇಷನ್ಗೆ ಎಂಕ್ಲ ಪದ್ಯ ಬಂಡು ಯಾನ್ ಗುರುಕಿರಣ್ ಒಟ್ಟಿಗೆ ಒಂಜೇ ಕಾಲೇಜ್ ಸೇಮ್ ಕಾಲೇಜ್ ಎಂಕ್ಲ ಒಂಜಿ ಪದ್ಯ ಮನ್ಪಿನುಂಡು ಪದ್ಯದ ಪಕ್ಕ ಪೂರ ಸಾಧಾರಣ ಪಣ್ಣು ಜೋಕ್ಲೆಗೆ ಒಂಜಿ ಮಸ್ತ್ ಇಂಪ್ರೆಸ್ ಅಂಡ್ ಅಂದ್ ಇಂಟ್ರೆಸ್ಟ್ ಬಡ ಮಸ್ತ್ ಪೊನ್ನಲು ಅರ್ನ ಪಿರ ಹೋಯ್ತೇವೆ ಓಕೆ ಮಸ್ತ್ ಪುಣ್ಣು ಲೇಡಿ ಶರ್ಮಿಳಾ ಡಿ ಕಾಪಿ ಕಡೆ ಎಂಚ ತಿಕ್ಕಿನಿರೆಗ್ ತಿಕ್ಕಿನಿ ಪಂಡ ಪದ್ಯ ಪನ್ನಗನೇ ಶರ್ಮಿಳಾ ಕಾಪಿಗಂಡು ತೂವಂತೆ ಸಾಂಗ್ ಬೆಳದಿಂಗಳೊಂದು ಹೆಣ್ಣಾಗಿ ಬಂದಂತೆ ಕಂಡೆ ಕಂಡು ನಿಂತು ಸೋತು ಕವಿಯಾಗಿ ಕವಿತೆ ಹಾಡಿದೆ ತೂದೆ ಬಂತೀನಿ ಮ್ಯಾಮ್ ಫ್ಲಾಟ್ ಓಕೆ ಮ್ಯಾಮ್ ಏರುತ್ತೆ ಪ್ರಪೋಸ್ ಮಾಡ್ತೀನಿ ಫಸ್ಟ್ಗೆ ಅಲ್ಲೇ ಅಂತಾರೆ ಅದು ಆ ಪ್ರಪೋಸ್ ಮಾಡಿ ಫಸ್ಟ್ ಕ್ವಶನ್ ಕೇಂದಿನಿ ಅನಿತೆ ಮದ್ನಾಪರ ಅಂದ್ ಓಕೆ ಅವನು ರೀಕ್ರಿಯೇಟ್ ಮಾಡ್ಕೋಕ ಅವನ ಸಿಚುವೇಶನ್ ದಾಲಜ್ಜಿ 1 ವರ್ಷ ಪಾತ್ರೊಂದು ಒಟ್ಟುಗು ಕುಲೊಂದು ತೆಲ್ತೊಂದು ಮಕ್ಕರ್ ಮಂತೀನಿ ನಿಜವಾದ ಎಂಗ್ಲ ಎಡ್ಡೆಡ್ ಇಂಚೆ ಫ್ರೆಂಡ್ಸ್ ಅದೇ ಪಾತ್ರ ನಿಂತೀನಿ ಪಕ್ಕಡೆ ಕಟ್ಕೋತೀನಿ ಅಲ್ಪ ಫ್ರೆಂಡ್ಶಿಪ್ ಕಾಲೇಜ್ ಅವು ಆಪಿನ ನೀವು ಕಾಮನ್ ಅವು ದಯಬಣ್ಣಗೆ ಎಂಕ್ಲು ಒಂಜಿ ಗ್ರೂಪ್ ಅವು ಯಾನ್ ಓಲುಲ್ಲೆ ಅವಳು ಪೂರ ರಾಶಿ ಜೋಕುಲು ದಯಬಣ್ಣಗೆ ಯಾನ್ ತೆಲ್ಪವನು ಒಂಜಿ ಗುಣ ಇತ್ತನತೆನ್ನ ಯಾನ್ ಒಂಜಿ ಸ್ಪೀಚ್ ಮಲ್ತಂಡಲ್ಲ ಒಂಜಿ ಇಲೆಕ್ಷನ್ದ ಟೈಮ್ ಸ್ಪೀಚ್ ಮಾತಪ್ಪು ಅವು ನಮ್ಮ ಪೊಲಿಟಿಕಲ್ ಸ್ಟೈಲ್ ಡೆ ಸ್ಪೀಚ್ ಐನ್ ಯಾನ್ ಕಾಮಿಡಿ ಸ್ಪೀಚ್ ಕೊರಂತೆ ಐಕ್ ಜನ ಸೇರುವಂತೇರಿ ಇಂಚ ಫುಲ್ ಕಾಲೇಜ್ದ ಯಾನ್ ಏರಿಗೆ ಸಪೋರ್ಟ್ ಮಲ್ಪೆ ಪ್ರೆಸಿಡೆಂಟ್ ಆದ ಸೆಕ್ರೆಟರಿ ಆದ ಆ ಬಗ್ಗೆ ಸ್ಪೀಚ್ ಕೊರತ್ತೆ ಅವಾಗ ಫುಲ್ ಪುಣ್ಣುಲ್ ಗಿಣ್ಣುಲ್ ಮಾತ ಏನ ಸ್ಪೀಚಿಗೆ ತೆಲ್ತು ಅಂತೀರ ಪಂಡ ಅವಲ್ಲಿ ಚೇಷ್ಟೆ ಇತ್ತು ಅಂಚ ಅವ್ಲು ಯಾನ್ ಫೇಮಸ್ ಆಯೆ ಪದ್ಯಡು ಫೇಮಸ್ ಆಯೆ ಅವು ಕಾಮನ್ ಆದ ಬಕ್ಕ ಅವು ಅವನು ಪೋಣ ಅಂಚ 3 ವರ್ಷಲ ಕಾಲೇಜ್ ಆ ಲೈಫ್ ಏನ ಭಾರಿ ಶೋಕದ ಲೈಫ್ ಎಂಗಲ್ ಸರ್ ಇತ್ತೆ ಯಾರಿಗೆ ಪ್ರಪೋಸ್ ಮಾಡ್ಪಾರ ಬತ್ತಿನಂಚಿನ ಇನ್ಸಿಡೆಂಟ್ ಆ ಒಂಜಿ ಮೂಮೆಂಟ್ ಎಂಚೆತ್ತನ್ ಸರ್ ಪನ್ನೆ ಪೋಡ್ಗೆ ಐಜೆ ಇರೆಗೆ ರೋಮಾಂಚನ ಅಪಾಗ ಒಂಜಿ ಇಷ್ಟವಾಯಿನ ಪೊಣ್ಣು ಒಂಜಿ ಕೈತಲ್ ಬತ್ತದು ಒಂಜಿ ಏನ ಲವ್ ಮಲ್ಪರ ಅಂತ ಕೇರ್ನ ಏನಾರ ಪಂತೇರ್ ಬಂಡಲ್ ಕೇಂದ್ರ ಬಂದಿರ ಮಕ್ಕರ್ ಮಂದೊಂದಿತ್ತು ಪೊಕ್ಕಡೆ ಅಂಚಿಂಚಿ ಪೊಂಡಗ ಮೇರೆನೆ ಕುದರ್ ಪಂಡದು ಗವರ್ಮೆಂಟ್ ಕಾಲೇಜ್ ಆನ್ಲತ್ತೆ ಇಂಗ್ಲೆ ಪುರ ಮಲ್ಲ ಮೀಸೆ ತೂತೀನಿ ಡ್ಯಾಡಿನ ಮಾತ್ರ ಎಂಕ್ ಗವರ್ಮೆಂಟ್ ಕಾಲೇಜ್ ಮಲ್ಲ ಮೀಸೆ ತಗಲಿಂದ ಪೋಡಿದ ಲೋಕಲ್ಚಿ ಪಂಡ ಎಂಕ್ಲು ಕೋ ಎಜುಕೇಶನ್ ಇಜ್ಜಿ ಕಾನ್ವೆಂಟೆಡ್ ಅತ್ತೆ ಲೇಡೀಸ್ ಗರ್ಲ್ಸ್ ನೆಟ್ ಸೊ ಮೂಲ್ತುನಾಗ ಇಂಕ ಡ್ಯಾಡಿ ಲೆಕ್ಕನೆ ಅಪ್ಪನ ಮಾತಾ ಆಂಜೋಲಿಂತ ಇಂಕ ಬಾರಿ ಪೋಡಿಗೆ ಅಂಚ ಪೂರ ಅಂಚಿಂಚಿ ಪಂಡ ಪೂರ ಮಕ್ಕಳು ಬಂದು ಅಂತೀರಿ ಬೊಕ್ಕ ಡೈರೆಕ್ಟ್ ಕೇನಿ ಮದ್ಮ್ಯಾಪಾರ ಇಂಚ ನಾನು ಒಂದು ಫಸ್ಟ್ ಮಾತ್ರ ನಂದೆ ಅನ್ ಮದ್ಮ್ಯಾಪೆ ಬಂಡ ಎಂಚಿ ನನಗೆ ಗೊತ್ತಿಜ್ಜಿ ಅವ ಅಂಚನೆ ಆಡ್ಬೇಕ ಅಂಚನೆ ಆಡವಲ್ಲ ಬಾರಿ ಡೇರಿಂಗ್ ಮದ್ಮೆ ಸರ್ ಅವ್ ಡೇರಿಂಗ್ ಮೂಮೆಂಟ್ ಎಂಚೆತ್ತನ್ ಸರ್ ನಿಗ್ಲೆ ಗೊತ್ತುಂಡು ರನ್ ಅಂಡ್ ಮ್ಯಾರೇಜ್ ನಿಗ್ಲೆ ಗೊತ್ತುಂಡು ಅವಂಜಿ ಎಂಚೆತ್ತನ್ ಚಾನ್ಸ್ ಇಜ್ಜಾಂಡು ಮೊಲೆಗ್ ಪೋದು ಬರಂದು ಎತ್ತನು ಯಾನ್ ಯಾನು ಡಿಸಿಷನ್ ಗೆದ್ದು ನೋಡಿ ಅಣ್ಣ ದಯಮಣ್ಣ ಒಂಜಂ ಟ್ರೂ ಲವ್ ಮಲ್ತಿ ಅರೆಗೆ ಒಂಜಿ 10 days ಒಂಜಿ ಇಂಕ ಸಾಧ್ಯ ಡೆಡ್ಲೈನ್ ಕೊಡ್ತೀನಿ ಅರೆಗ ಪಂಡ ಅಂದ ಮದಿಮೆ ಅಪ್ಪರ ಎಂಚಿ ಏತ್ ಪ್ರಪೋಸಲ್ಸ್ ಬಂತಪ್ಪ ಹೈಯೆಸ್ಟ್ ಪ್ರಪೋಸಲ್ಸ್ ಇಂಕ ಹಿಂಗಿತ್ತೆ ಪುರ ನೆಟ್ಟು ತೂನಾಗ ಪುರ ಮಕ್ಕರ ಪುಂಡು ಅಪ್ಪಗೆ ಎಲ್ಲ ಸ್ಕೂಲ್ ಬರ್ಪುಣ್ಣು 10th ಟ್ರಿಪ್ನಾಗನೆ ಪ್ರಪೋಸಲ್ಸ್ ಅಕ್ಕಲು ಬಾಜೆಲ್ ದಿನ ಡುಪ್ಪದಿದ್ದು ಬಲ್ಪುನಿ ಗೊತ್ತಿಜ್ಜು ದಾದ ಅಂದ್ ದೀಲ ಬಂದು ಬಾಜೆಲ್ ದೀಲ ಅಂದ್ ಇಪ್ಪುನ್ ಪೋಪುನು ದಾದನ್ನ ಆನ್ ತೀಯರ ಬೈದಿನಿ ಅಂತ ಬೊಕ್ಕ ಎನ್ನ ಒಂಜೆ ಬುಲ್ಪು ಯಾನ್ ಮದ್ಮೆ ಅಪ್ಪುಜಿ ಅಂತ ಅಂಚ ಬೊಕ್ಕಲ ಕಂಟಿನ್ಯೂ ಒಂದುಂಡು ಎಲ್ಡರ್ಸ್ಟಾಂಡ್ ಅವೊಂಜತೆ ಸುರುಕ್ ಒಂಜಿ ಮದ್ಮೆ ಅವಳ ಅದು ಜೋಕ್ಲು ಪಿರವಡ್ ಮಸ್ತ್ ಜನ ಇತ್ತಿರತೆ ಅಂಚೆ ಅದಕ್ಕನಾಗ ಅಲ್ಲಿ ಫೋರ್ಸ್ ಮಲ್ತೊಂದೆ ಬೊಕ್ಕ ಸೆಕೆಂಡ್ ಪಿರಿಯಡ್ ಫೋರ್ಸ್ ಮಲ್ತೊಂದೆ ಬೊಕ್ಕ ಎಂಡೆ ಏರ್ಕೆಂಡ ನಾನು ಇಜ್ಜಿ ಬಂತಿಜಿ ಅಂದೆ ಬಂತೀನಿ ಎನ್ನ ಡ್ಯಾಡಿಗೆ ಎನ್ನಗಳು ಅಂದೆ ಬಂತೀನಿ ಲವ್ ಉಂಡು
ಅದು ಇಂಚೆಂಚ ಡ್ಯಾಡಿ ಸೀರಿಯಸ್ ಅದು ಗೊತ್ತಿತ್ತು ಇಂಚೆ ಎಲ್ಲ ಪಂಡ ಬಾರಿ ಒಂದು ಗೊತ್ತಿತ್ತು ಓಕೆ ಅಮ್ಮಂಡೆ ಏನಿತ್ತ ಮದ್ಮೆ ಹಾಕೊಂಡಿರಿ 10 days ಟೈಮ್ 10 days either you should marry me or forget me. That's it. Both option is jink. So 10 days ಅದೇನು ಮದ್ವೆ ಇಲ್ಲಲ್ಲಿ ಪಂಡಿಜರ ಎಂಕ್ಲು ಇಂಚಿಂಚ ಲವ್ ಮಾಲ್ತೊಂದುಲ್ಲ ಪಂಡದು ಇಲ್ಲಡು ಅಪ್ಪ ಗೊತ್ತುನದೆ ಕೇನು ಜೀರ್ ಪಂಡಲ ಮಗಲು ಆನಿಂಚಿನ ಅದೊಂದು ಗೊತ್ತಿಜ ಪಂತರ ಅದು ಪಂಡದ ಪಂಡಿಚ್ ಪನಂದನೆ ಬೊಕ್ಕ ಮಕ್ಕಳ ಮಲ್ಲ ಫ್ಯಾಮಿಲಿ ಮಲ್ಲ ಫ್ಯಾಮಿಲಿ ಅಂಚಾದಪ್ಪನಾಗ ಇನ್ನು ಪಂಡದು ಸುಖ ಬಕ್ಕವು 5 ಬಕ್ಕವು ಕೂಡದಲ್ಲ ಮದ್ಮನ್ ಪೇರ್ ಡ್ಯಾಡಿ ಬುಡ್ಪುಜೇರ್ ಪಂಡ ಆರು ಬುಲ್ಪೇರ್ ಅರೆ ಯಾನ್ ಬಂಡ ಬಾರಿ ಮುಖ್ಯ ಆನೆಂಚ ಬಂದು ಗೊತ್ತಿಜತೆ ಆನೆಂಚ ಬಂದು ಮದ್ಮೈ ಬೊಕ್ಕ ವೆರಿ ನೆಕ್ಸ್ಟ್ ಒಂದು ಆತೇರು 5 ಬಕ್ಕ 6 ಬೋಲ್ಡ್ ಆತೇರಿ ಅದು ಗೊತ್ತಿಜತೆ ಫ್ಯಾಮಿಲಿ ಆಂಡಲ ಒಲಾಂಡಲ ಒಂಜಿ ಮನಸ್ಸು ಬೈದನ ಯಾನು ಇಲ್ಲಲ್ಲ ಪಂಡದ ಎಂಕ್ಲು ಮದ್ಮೆ ಆತಳು ಪಂತ ಅದಕ್ಕೆ ಮಮ್ಮಿ ಡ್ಯಾಡಿನ ಕಾರ್ ಪತ್ತದೇ ಪೋತೀನಿ ಯಾನು ಮದಿಮೆ ಆದೇ ಬರ್ಪೆ ಅಂತ ಪಂತ ಈಚಿ 5 ಬಕ್ಕ ರೀ ಕೂಡ ಮದ್ಮೆದೆಲ್ಲ ಕನೆ ಮಾಡ್ತೇವೆ ಆಕ್ಲೆ ಕೊಂಚ ಖುಷಿ ಇಟ್ಟು ಸಂತೋಷ ಹೋಗ್ಬೇಡ ನೆಕ್ಸ್ಟ್ ಫಂಕ್ಷನ್ ಫುಲ್ ಫ್ಯಾಮಿಲಿ ಎತ್ತದು ಮದ್ಮೆದೆಲ್ಲ ಕನೆ ಮಾಡ್ತೇವೆ ಓಲ್ ಸರ್ ಮದ್ಮೆ ಓಲ್ ನಿಕಲ್ ಸುರುಕಾದ ಮತ್ತೆ ಸುರುಕು ರನ್ನನ್ ಮ್ಯಾರೇಜ್ ಓಲ್ ಆಯ್ತು ಇಜಿ ಕಟಿಲ್ಡೆ ಡೈರೆಕ್ಟ್ ಪೋತ್ ಮದ್ಮೆ ನಾಯ್ನಿ ಒಳ್ಳೆ ರನ್ ಮದ್ ಮೆನ್ನೆ ಇಲ್ಲ ಪೋತ್ ಕುಳ್ದಿಜಿ ಯಾನು ಡೈರೆಕ್ಟ್ ಕ್ರಮ ಪ್ರಕಾರನೇ ಇಂಕ ಕ್ರಮ ಪ್ರಕಾರನೇ ಆಯ್ತು ಮೊಲೇನ ಅಪಗ ಔಟ್ ಸೈಡ್ ಇತ್ತು ಪೂರಾ ಹಲ್ದಿ ಮೆಹಂದಿ ಇಂದ ಪೂರಾ ಆದ ಮಕ್ಕಳು ಮೆರ್ನೆ ಇಲ್ಲ ಫುಲ್ ಸಪೋರ್ಟ್ ಇತ್ತನ್ನ ಹೆಂಗ್ ಬೋಡಿತಿ ನಾತೆ ಮದ್ಮೆದ ಆನನ್ ಇಲ್ಲ ಪೋಡತೆ ಸೊ ಮೆರ್ನೆ ಇಲ್ಲ ಮೇರೆ ಇಲ್ಲ ಪನ್ನಗ ಅವ ಬಂತೇರು ಸೊ ಕ್ರಮ ಪ್ರಕಾರ ಅಕ್ಕಳು ಮೆರ್ನ ಪಪ್ಪ ಹುಷಾರಿಜಿ ಅಮ್ಮ ಅನ್ನ ಪೂರ ಬೈದೇರು ಯಾನ್ ಮುಲ್ಪ ಅನ್ಬೋದು ಕಟಿಲ್ ದೇವರ್ ಇತ್ತ ಪಿದಾಯತೆ ಎಂಗ್ಲ ಡೈರೆಕ್ಟ್ ದೇವರನ್ನ ಎದುರು ಇತ್ತು ನಪಗ ಮದ್ಮೆ ಅವಲೆ ಹಸ್ರಣ್ಣರು ಅಪ್ಪನ ಸನ್ನಿಧಿ ಸನ್ನಿಧಿ ಎದುರು ಡಾತಿ ಇತ್ತು ಉಲೈ ಪಾರೆ ಜತೆ ಅವು ದುಮ್ನಾನಿ ಔಟ್ ಸೈಡ್ ಇತ್ತು ಔಟ್ ಸೈಡ್ ಮಲ್ಲ ಒಂಜಿ ಫ್ಯಾಮಿಲಿ ರೂಮ್ ಮಲ್ಲ ಫ್ರೆಂಡ್ಸ್ ಗಿನ್ಸ್ ಮಾತ ಪೂರ ಒಟ್ಟಾಯರು ಯಾನೊಂಜಿ ಬೇತೇನೆ ಒಂಜಿ ಫುಲ್ ಎನ್ನ ಫ್ರೆಂಡ್ಸ್ ಇತ್ತರು ಫುಲ್ ಪಾಕ ಜನ ಮನದಾನಿ ಒಂಜಿ ಎಲೆನ್ಮ 10 ಕಾರ್ ಪೋಯ್ನಿ ಕಟೀಲ್ ಪೋಯ್ನಿ ಬಟ್ ಸರ್ ಕಾಲೇಜ್ ಸ್ಟೂಡೆಂಟ್ ಆದಿತ್ತರ ಪಂಡರು ಮದ್ಮೆನಗೆ ಏತ್ ಪ್ರಾಯರಿ ಎಂಕ್ 24 ಇರಗ ಇಂಕ್ 20 ಆತೆಲಿಯ ಪ್ರಾಯಡ್ ಮದ್ಮೆ ಅದು ಬುಕ್ಕದ ಲೈಫ್ ಎಂಚತ್ತು ಸರ್ ಅಂತ ಸ್ಟ್ರಗಲ್ ಮಲ್ದ ಮಸ್ತ್ ವಿ ಹ್ಯಾಡ್ ಟು ಸ್ಟ್ರಗಲ್ ಮಸ್ತ್ ಸ್ಟ್ರಗಲ್ ಮಲ್ದ ದಯಬರ್ನಾಗ ಪಣ ಪಂದಿತ್ತೇರ ಪಗ ಗೊತ್ತಾಪುಂಡು ಮದ್ಮ್ಯಾಂಡ ಎಲ್ಲ ಬಲ್ತಂದು ಬರ್ಪಾಯಿ ಒಂದು ಬಂಗಾನಾಗ ಎನ್ನೊಂಜಿ ಪ್ರಾಮಿಸ್ ಇತ್ತನ್ ಎಂಚಿ ನಾನಲ್ಲ ಉಳ್ತಂದ್ ಮಿನ್ ಬರ ಏನ್ ಫೇಸ್ ಮಾಡ್ಪೆ ಬರ್ಪುಜು ಕಷ್ಟ ಆಣಲ ಸುಖ ಆಣಲ ಯಾನು ಐ ವಿಲ್ ಫೇಸ್ ಬಂದಿತ್ತನ್ ಸ್ಟ್ರಗಲ್ ಮಲ್ದ ಮಸ್ತ್ ವಿ ಹಾರ್ಡ್ ವರ್ಕ್ ಮಲ್ದ ಮಸ್ತ್ ಬೊಕ್ಕ ಫ್ಯಾಮಿಲಿ ಎಂಕ್ ರಡೇ ಜನ ಪ್ರಾಬ್ಲಮ್ ಇಚ್ಚಿ ಎಂಕ್ಲೆಲ್ಲ ಪ್ರಾಬ್ಲಮ್ ಇಚ್ಚಿ ಮುಕ್ಕಲ ಮಲ್ಲ ಫ್ಯಾಮಿಲಿ ಇತ್ತು ಏಲೇನು ಮೊರ್ಮ ಜೋಕುಲು ಬರ ಎಲ್ಲೇ ಇಲ್ಲ ಅಕ್ಲ ಸ್ಕೂಲ್ದ ಐತ ನೆತ್ತ ಅವು ಮಲ್ಲ ಜವಾಬ್ದಾರಿ ಇತ್ತು ಆ ಟೈಮ್ ಎಂಕ್ಲೆ ಇರುವೇರೆ ಇಲ್ಲ ಅವೊಂಜಿ ಮಲ್ಲ ಮಸ್ತ್ ಸ್ಟ್ರಗಲ್ ಮಲ್ದ ಇಲ್ಲಲ್ಲಿ ಎನ್ನ ಪಪ್ಪಗೆ ಪ್ಯಾರಲೈಸ್ ಆಂಡ್ ಕೂಡ ಎನ್ನ ಅಣ್ಣಗೊಂಜಿ ಹುಷಾರು ಜನ ಆಂಡ್ ಒಂದು ಪೂರ ಲೈಫ್ ಪೆಟ್ಟು ತಿಂದಿತ್ತೆ ಎಲ್ಲೆಲ್ಲ ಪೆಟ್ಟು ತಾಗು ನೆಜ್ಜಿತ್ತೆ ಅಂದತೆ ಲೈಫ್ ಪೆಟ್ಟು ತಿನ್ನೋಡು ನಮ್ಮ ಅಪ್ಪಾಗ ಐತ ರುಚಿ ಗೊತ್ತಾಗ ಕಷ್ಟಪಟ್ಟನೇ ಸುಖತಿತ್ತು ಎಂಗ್ಲಿಗೆ ಬಂದಾಗ ಕಷ್ಟ ತೂತಿನ ಕಮ್ಮಿ ಎಂಗ್ಳು ಪುಟ್ನಾಗ ಎಂಗ್ಲಿಂದ ಪೂರ ಗೊತ್ತಿಜದೆ ಮಲ್ಲಾಯ ಬೊಕ ಗೊತ್ತುಂಡು ಸೊ ಬಂಗ ಬನ್ನ ಬಾರಿ ಬೇಜಾರತ್ತನು ಇಂಚನ ಅಂದ್ ಅವೇ ಕೂಡ ಆ ಒಂದು ಬನ್ನಾಗ ಎಂಗ್ಲಿದೆಲ್ಲ ಡಿಫ್ರೆನ್ಸ್ ಆಗಿದೆ ಬಟ್ ನಮ್ಮ ದೂದೇ ಬೈದ ಅವು ಮಲ್ಲದಿಗೆ ಬಂದ್ಬಿನ ಬರ್ಪುಚಿ ಅವು ಬೈದಿನೇ ಇಚ್ಚಿ ಸರಿತೆ ನಿಕ್ಲ ಲೈಫ್ ಉಡಿತೆ ಇರೊಂಜಿ ಕಲಾವಿದೆ ಅದು ಎಂಕ್ಲೆ ಮಾತ ಇನ್ಸ್ಪಿರೇಷನ್ ಅತೆ ಇದು ನಿಕ್ಲ ಲವ್ ಮ್ಯಾರೇಜ್ ಎಂಕ್ಲು ಇನ್ಸ್ಪೈರ್ ಆದ ಸೊನ್ನ ಎಂಚ ಹೋತ ನೋಡು ಮನಸ್ಸು ಒಂಜಾಯ್ಬಕ್ಕ ಇತ್ತೆ ನಮ್ಮ ಸಾದಿನ ಪಾಡ್ರ ಬಲ್ಲಿ ವರ್ರ ಯಾನು ಒಂಜಿ ಭಾಷೆ ಕೊರಿಬಕ್ಕ ಯಾನು ನನ್ನ ಮದ್ಮ್ಯಾಪೆ ಪಂಡದ ಒಂಜಿ ಆತ ಬತ್ತಿ ಬೊಕ್ಕ ಅವು ಊರು ಅಡಿಬೇಲ ಅನ್ನಲ್ಲ ಮುಡ್ದು ಬಾಡ್ರೆ ಅಲ್ಲಿ ಅವಳು ಪಂಡು ಉಣೇರ ಜಿನಾಲ ಮಲ್ಲೆಜಿ ತಿನ್ನೇರ ಜಿನಾಲ ಮಲ್ಲೆಜಿ ಕೂಲಿ ಮಲ್ತ ಅನ್ನಲ್ಲ ಸಾಂಕೊಡು ಆ ಭಾಷೆ ಕೊರಿಬಕ್ಕ ಯಾನು ಅವು ಚಾಲೆಂಜ್ ತೊಂಡೆ ಸುಖ ಕಷ್ಟ ಬಕ್ಕ ದೇವರಲ್ಲಿ ಅಂಡ ಆನನ ಇಲ್ಲಲ್ಲ ಪಪ್ಪ ಅಮ್ಮನೊಂಜಿ ಪಾತ್ರ ಪನೋಡು ಪಂತೆ ಎಂಕ್ಲೆ ಪೂರ ರೆಸ್ಪೆಕ್ಟ್ ಕೊಡ್ತಾರೆ ಎಂಕ್ ಪಂತೇನು ಬೊಕ್ಕ ಮುಕ್ಲೆಲ್ಲಲು ಯಾನ ಪಂಡ ಐದು ಬೊಕ್ಕ ಅಕ್ಲ ಇಲ್ಲದ ಒಂಜಿ ಪಾರ್ಟ್ ಅದು ಪಯ ವೆರಿ ನೆಕ್ಸ್ಟ್ ನೆಕ್ಸ್ಟ್ ಎಂಕ್ಲು ಪೋತ ಬಾರಿ ಖುಷಿಯಾರಿಗೆ ಇವನರಿಗೆ ಸೈಪಿ ಮುಟ್ಟಲ್ಲ ಎನ್ನ ಮಿತ್ತು ಒಂಜಿ ಧೈರ್ಯ ಕಾನ್ಫಿಡೆನ್ಸ್ ಎನ್ನ ಮಿತ್ತು ಬಾರಿ ಈರು ದೂರ ಒಂಜಿ ನಾಟಕ ಆಯುಕ್ಕ 3 ವರ್ಷ ಕಾಪಿ ಕಟ್ಸರ್ ರಂಗಭೂಮಿರ್ದು ದೂರ ಆಪೇರು ಅಂಚಿನ ಒಂಜಿ ಸಂದರ್ಭಡು ಶರ್ಮಿಳಾ ಮ್ಯಾಮರನ್ನು ಕೈಪತ್ತು ಬತ್ತದು ಈರು ನಾಟಕ ಮನ್ಪೋಡೆ ಪಂದು ಪನ್ಪೇರು ಐಡ್ದೊಕ್ಕ ಪಿರ ತೂತಿಚೇರು ಪನ್ಪುನ ಪಾತ್ರಕ್ಕೆಂದ ಸರ್ ಅವೊಂಜಿ ಸನ್ನಿವೇಶ ಖಂಡಿತ ಅವು ಒಂಜಿ ಬಾರಿ ಮಲ್ಲ ಒಂಜಿ ಹಿನ್ನಡೆ ಅಣ್ಣಪಗ ಹಿನ್ನಡೆ ಪಂಡ ಕಲಾವಿದರ ಪ್ರಾಬ್ಲಮ್ ಅಂತೇರು ಪ್ಲಸ್ ಒಂಜಿ ತಂಡ ಅಡೆಗೆ ಉಂತುಂಡು
ಉಂತುಂಡು ಪ್ಲಸ್ ಯಾನೊಂಜಿ ಬೇತೆ ಕೆಲಸ ಒಂದು ಮಾತ ಬರಮಲ್ತೆ ಅರ್ಜುನ್ ಮಲ್ಲಾಪಿನ ಟೈಮು ಅರ್ಜುನ್ ಅಪ್ಪಗ ಅರೆಗೆ ರಂಗಭೂಮಿ ಬೊರ್ಚಿ ಬಂದೆ ಆದಿತ್ತನು ಆತ್ ಸಫರ್ ಆಯ್ತು ಐದು ಕಿರಿಕಿರಿ ಆತ ಮಸ್ತ್ ಮಸ್ತ್ ಪೇನ್ ತಿಂತಾರೆ ಮಸ್ತ್ ಬಂಡ ಮಸ್ತ್ ಮಸ್ತ್ ಪೇನ್ ಬಕ ಅರ್ಜುನ ಟೈಮು ಅರ್ಜುನ್ ಪುಡ್ತಿನ ಟೈಮ್ ಅಂತ ಎಂಗ್ಲೇ ಒಂದು ಹಾಳಿತ್ತು ಮಸ್ತ್ ಅವು ದುಂಬೆ ಗೊತ್ತಿತ್ತು ನಂಗೆ ಆಗ 7 ವರ್ಷ ಆಯ್ಬಕ್ಕ 5 ಬಕ್ಕ ಎಂಕ್ಲು ಪೇರದು ಅದೇ ಅರ್ಜುನ ಪ್ರಾಬ್ಲಮ್ ಮತ್ತು ಅರೆಗೆ ಮೇನ್ ಪ್ರಾಬ್ಲಮ್ ಬೈದಿನಿ ಡ್ರಾಮಾ ಫೀಲ್ಡ್ ಹಿಡ್ದೆ ಅರೆಗೆ ಬೊಡ್ಚಿ ಬಂದಾತೀನಿ ದಾಪಣಕ ಆತ್ ಪ್ರಾಬ್ಲಮ್ಸ್ ಇತ್ತು ಅರೆಗೆ ಬೊಡ್ಚಿ ಅನ್ನು ಸ್ಟಾಪ್ ಎಂಚಿನ ಮಂತನಲ್ಲ ಅಡ್ಡಗಾರು ದೀಪ ನಾವು ಹೊರಗೆ ಹಡ್ಡ ಪಾಪನದೆ ಬೊಡ್ಚಿ ಎಂಚಿನ ಈತ ಮಂತದ್ಲ ಬಂದು ಹಾಪಣದೆ ಅಂಚಿನ ಅವ್ರು ಬೊಡ್ಚಿ ಬಂದು ಬುಡ್ದಿದ್ದಾರೆ ಅಪಗಾರನ ಪಪ್ಪ ಬಂಡೇರು ಕನ್ನಡ ಆಗ ಸರಸ್ವತಿ ಒಳಿದೇರು ಅವೇನೇ ದಾಯಿಗೆ ಆಯ್ಪಿರ ಪಾಟು ಈ ಉಳ್ಳಾತ ಈ ಆಯ್ಕೆ ಸಪೋರ್ಟ್ ಮಾಡ್ಲತ್ತ ಅಂತ ಸರ್ ಆ ಒಂಜಿ 3 ವರ್ಷದ ಗ್ಯಾಪ್ ದಾದ ಮಲ್ತಾರ ಯಾನು ಒಂಜಿ ಓರಿ ನೆಟ್ ಎಂಸೆಫ್ದು ಒಂಜಿ ಗಾಯತ್ರಿ ಕನ್ಸ್ಟ್ರಕ್ಷನ್ ಕಂಪನಿ ಆಯ್ತು ಕೆಲಸ ಮಾಡ್ತವಂತೆ ಕೆಲಸ ಹಿಂಗೆ ಮಸ್ತ್ ಇದ್ದನು ಮೈಸೂರಿಗೂ ಅವಳು ಮೂಲು ಮಸ್ತ್ ಕೆಲಸ ಓರಿಯನ್ ಗ್ರಾನೈಟ್ಸ್ ಬಂದು ಬ್ಯಾಂಗ್ಳೂರ್ ಹೋದಿತ್ತೆ ಕೆಲಸ ಆಯ್ತು ಬಟ್ ಎನ್ನು ಈ ರಂಗಭೂಮಿ ಹೋಯ್ತು ಅಂತನು ಓಲ್ ಬಂಡಲ್ ರಾತ್ರಿ ಜಪ್ಪನಾಗ ಹಿಂಗೆ ಕವಿ ಎನ್ನು ಅಂತನು ಎನ್ನ ಜಾಗ ಎಂದು ಹತ್ತು ಎನ್ನು ಒಂಜಿ 10-15 ಸಾವಿರ 20 ಸಾವಿರಗೆ ಏನು ಬೆನ್ಪುನ ಎನ್ನ ಜಾಗ ಎತ್ತು ಬಟ್ ಅಂಡ್ ಒಂಜಿ ಮಲ್ಲ ಟ್ಯಾಲೆಂಟ್ ಒಂಜಿ ಉಂಡೆ ಅನ್ನ ಮಂಡೇಡು నేను దాయకి ఇంక అవకాశం తిక్కుచింది అన్బక్క అంಚ ಹೆಚ್ಚಿನ ಯಾನ ಐತ ಮಿತ್ತು ಮಸ್ತ್ ಇನ್ವಾಲ್ವ್ ಆದಿತ್ತೆ ರಂಗಭೂಮಿದ ಮಿತ್ತು ಸಿನಿಮಾ ಮಲ್ಪಡೊಂದು ಆಲಿಜ್ಜ ನಿಂಗೆ ರಂಗಭೂಮಿದ ರಂಗಭೂಮಿ ಒಂಜಿ ಹೊಸ ಆವಿಷ್ಕಾರಕ ನೋಡು ಹೊಸತ್ತೊಂಜಿ ಜನಕ್ಲೇನು ಸೃಷ್ಟಿ ಮಲ್ಪಡು ಒಂಜಿ ಕಲಾಭಿಮಾನುಲು ಮೇಲ್ಗುಬಿಟ್ಟು ತೂಪಿಲಾಕ ಮಲ್ಪಡು ಅನ್ಪಿನ ಒಂಜಿ ಇನ್ನಿತ್ತು ನಂದ ಒಂಜಿ ದೂರದರ್ಶಿತ್ವ 5 ಪಕ್ಕ ಬತ್ತದ ಕೂಡ ಸ್ಟಾರ್ಟ್ ಮಾಡ್ತೀವಿ ಇನ್ನು ಯಾವೇತೋ ಸೂಪರ್ ಸ್ಟಾರ್ ನಕ್ಲೆ ಎಂಕ್ರು ತೆರೆತ್ತ ಮಿತ್ತು ತೂವೊಂದುಲ್ಲ ಐಟ್ ಈರ್ನ ಹೊಣೆ ಉಂಡು ಬನ್ಪುನ ಈರ್ನೊಂಜಿ ಜವಾಬ್ದಾರಿ ಈರ್ನೊಂಜಿ ಪೆರ್ಮೆ ಉಂಡು ಬನ್ಪುನ ಎಂಗ್ಲೆ ಖುಷಿತ ವಿಚಾರ ಸರ್ ಅಂಚನೆ ಸುಹಾಸಿನಿ ಬೀಡಿ ಫ್ಯಾಕ್ಟ್ರಿ ನಾನು ಎನ್ನಿನಾಗದಾದ ಎನ್ನಿ ಇರಗದಾದ ಇಮ್ಯಾಜಿನೇಷನ್ ಬರ್ಪುನ ಸುಹಾಸಿನಿ ನಾನು ಐನು ಸಾಧಾರಣ ಎನ್ನ ಎಲ್ಲೇ ಪ್ರಾಯದಿಂಚಿ ಐಟ್ ಬೆಂತಿನ ಎನ್ನ ಪಪ್ಪನೊಟ್ಟು ಆ ಪುಗೆರದ ವಾಸನೆ ಆ ಹಿರೆ ತೂಕುದು ಕೊರ್ದು ಎಂಕ್ಲ ಮಲ್ಲ ಬೀಡಿದ ಒಂದು ಅಪ್ಪಗ ಬ್ರಾಂಚ್ ಅವು ಪಂಡ ನೆಟ್ ಸುಹಾಸಿನಿಡೆ ಎಂಕ್ಲ ಮಲ್ಲ ಬ್ರಾಂಚ್ ಎಂಕ್ಲೆಗೆ ವಾರಗೊಂಜಿ 15 ಲಕ್ಷ ಬೀಡಿ ಆಪನ ಬ್ರಾಂಚ್ ಅವು ಪಂಡ ಆರೆ ಗುರಿಯಾಗಿ ಬಂಗವಂತನು ನಾನು ಶಾಲೆ ಹಿಡಿದು ಬರ್ತೀನಿ ಬೋಕು ದಕ್ಕನು ಅವಳು 500 ಪ್ಯಾಕ್ ಮಲ್ಪಾರೆ ಅವು ಯೂತ್ ಮಲ್ಲ ಎತ್ತರ ಪೋಪುಂಡು 500 ಪ್ಯಾಕ್ ಇಂಚದಿ ಇದು ಐಗೆ ಬಕ್ಕದ ಬಲ್ಲ ಕಟ್ಟದು ಬಕ್ಕ ಇನ್ನು ಪ್ಯಾಕ್ ಅಟ್ಟಿ ಮಲ್ಪಾರೆ ಅವು 15 ಲಕ್ಷ ಬೀಡಿ ಬಂದ ಲೆಕ್ಕ ದಿನಕ್ಕೆ 5-6 ಲಕ್ಷ ಮುಟ್ಟ ಬೀಡಿ ಅಂದತನು ಅವಿನು ಪ್ಯಾಕ್ ಮಲ್ತದು ಬಕ್ಕ ಇಲ್ಲಾಡೆ ಬಂತೀನಿ ನಾನು ಏನು ಮಾಡ್ಟೆಗೆ ಮುಂಕುಡು ಮಾತ್ರ ಫುಲ್ ಇಂಚಸ್ ಇಂತನ ಫುಲ್ ಪುಗೆರೆ ಅವು ಎಡ್ಡೆತ್ತು ಅವೆನ್ನ ಆರೋಗ್ಯನ ಹಾಳು ಮಾಡ್ತಾನೆ ಹೊರ ಅವು ಮಸ್ತ್ ಹಾಳು ಮಾಡ್ತಾನೆ ಅಣ್ಣಲ್ಲ ಸರ್ ಎನ್ನೋಡ ಐನ ಇತ್ತೆಲ್ಲ ತುಳುನಾಡದ ಕೆಲವೊಂಜಿ ಜೋಕ್ಲೆಗಾದಿಪ್ಪು ನುಪ್ಪುದ ಸಾಧ್ಯ ಆದಿಪ್ಪುನಿ ಬೀಡಿದ ಒಂಜಿ ಸೂಪು 100% ಯಾನು ಇತ್ತೆಲ್ಲ ಪೂರ ಇರಲ್ಲ ಕಾಪಿ ಕಾಡ್ ಗೊರ ಪಾಯಿಂಡ ಇಂಕ ಪ್ರತಿ ಊರಿಲ್ಲ ಎಂಕಲ್ನ ಅಕಲ್ ತಿಕ್ವೇರೆ ಇಂಕ ಪ್ರತಿ ಊರೆಲ್ಲ ಗುರ್ತೊಂಡು ಯಾಮಂಡ ದಿನಾಲ ತೂವಂತೆ ಅಕ್ಲಿ ಪುಗೆರೆ ಗೊರ್ನಾಗಲ್ಲ ಹೀರೆ ಗೊರ್ನಾಗ ನಾನೇ ತೂವೊಂದುಲ್ಲೆ ಇತ್ತೆಲ್ಲ ಉಂಡು ಸ್ಟಿಲ್ ಅತ್ತ ಅಣ್ಣೆ ತೂವೊಂದುಲ್ಲೆ ಸರಿತೆ ದೇವದಾಸ್ ಕಾಪಿಕಾಡ್ ಬೊಕ್ಕ ಶರ್ಮಿಳಾ ಡಿ ಕಾಪಿಕಾಡ್ ಮೊಕ್ಲೆಗ್ ಇಪ್ಪುನು ಒಂಜಿ ಮಗೆ ಆನ್ ಮಗೆ ಎಪಾಂಡಲ ಒಂಜಿ ಪೊಣ್ಣು ಬಾಲೆ ಬೋಡುಂದ ಆತನ ಮನಸ್ಸು ಎಂಕ್ ಅವು ವರ್ಷಗೊಂಜಿ ಆಜಿನು ಸತ್ಯ ಒಳ್ಳೆ ದಿನಕ್ಕೆ ಏತ್ ಸತ್ತಿಲ್ಲ ಒಂಜಿ ಛೇ ಅರ್ಜುನ್ ಓಲೆಲ್ಲ ದುಬೈಗೆ ಬಿನ್ ಪಾಯಿಂಡ ಛೇ ಪೊಣ್ಣು ಇತ್ತದ ಮೂಲ ಒಂಜಿ ಇತ್ತೆ ಫುಲ್ ಇಲ್ಲಿ ಒಕ್ಕೆಲ್ಲ ಆತಂದ ಇತ್ತೆಂಕ್ಲೆ ಮಗಲ್ ಬೈದಲ್ಲ ಮರ್ಮ ಕಾವ್ಯ ಇತ್ತೆ ಅಲ್ಲೆಂತದ್ದು ಪೂರ ಮರತು ಹೋತನು ಅಣ್ಣಲ ಒಂಜಿ ಪೊಣ್ಣು ಬಾಲೆ ಬೋಡಿತ್ತು ಬಾರಿ ಆಸೆ ಅದಕ್ಕೆ ಆಸೆ ಸ್ವಾಭಾವಿಕ ಅಂಡ್ ಎಂಕ್ ಬಾರಿ ಬೇಜಾರು ಅಂತಂದ ಪಣ್ಣಗ ಆಲ್ ದ ಟೈಮ್ ಪಿದ್ದೆ ಪೊಣ್ಣು ಒಂಜಿ ಪೊಣ್ಣು ಬಾಲಿನ ಬುಡ್ದು ಪೋಪನ ಇಲ್ಲಿಯ ವಿಷಯ ಅತ್ತು ಪೊಣ್ಣು ಬಾಲ ಆಂಡ ಪೊಕ್ಕ ಈ ಫೀಲ್ಡ್ ಪೋಯರ್ನ ಇತ್ತದ ಅಂತ ಆ ರೆಸ್ಪಾನ್ಸಿಬಿಲಿಟಿ ಪುಣ್ಣತೆ ನಂಗೆ ಆನ ಬಾಲೆಂಡ ಪಾಪ ಎಂಡ ಮಮ್ಮಿ ನಕಲು ಅತ್ತೆ ಪೊಣ್ಣು ಬಾಲೆಂಡ ತೂತೇರು ಇಜ್ಜಿ ಬಂದತ್ತ ಅಂಡ ಮಸ್ತ್ ಜವಾಬ್ದಾರಿ ಪುಣ್ಣತೆ ಪೊಣ್ಣು ಬಾಲೆ ಆನ ಬಾಲೆಂಡ ಮಮ್ಮಿ ನಕಲು ಬಿಡ್ದು ಪಾಪ 3 ಗಂಟೆಗೆ 4 ಗಂಟೆಗೆ ಲಕ್ಕದ ಎಂಗ್ಲೊಟ್ಟು ಬರೋದು ಪೊಣ್ಣು ಬಾಲೆ ಹಂಚತ್ತದೆ ಬೊಕ ಎಂಗ್ಲೊಳ್ಳಾಡು ಒಂಜಾಂಡು ಎಂಗ್ಲಿಗೆ ಎಂಕ್ ಆನ್ ಎನ್ನ ಮೆಗ್ದಿಗೆ ಆನ್ ಪೂರ ಆನೆ ಅಂಚ ಲಾಸ್ಟ್ ಒಂಜಿ ಮೆಗ್ದಿಗ್ಲ ಸುರುತಾನು ಸೆಕೆಂಡ್ ಒನ್ ಶಿ ವಾಸ್ ಕ್ಯಾರಿಂಗ್ ಅಪ್ಪಗ ಬಂದಿರು ಅವಳ ಆನಂಡ ಈ ಪೆದ್ದೋಡೆ ಬಂದು ಯಾಕಂದ್ರೆ ಓಕೆ ಅಗ್ರಿಮೆಂಟ್ ಡನ್ ಬಂಡೆ ನಿಗ್ಲಿಗೆ ಎಂಚ ಗೊತ್ತು ಯಾನ್ ಪೊಣ್ಣು ಪೆದ್ದೆ ಬಂದು ಬಂದ ಇಜ್ಜಿ ಪೊಣ್ಣೆ ಪೆದ್ದ ಮೇರೊಂಜಿ ಉಳ್ಳೆ ರಥ ಮಾತೆಗ್ಲ ಬಂದ್ರೆ ಅಂಚ ಆಂಟ ತುನಗಾಲ್ ಪೊಣ್ಣು ವೆದ್ದಿ ಅದು ಓಕೆ ಬರ್ತೀವಿ ಅಂದ ಯಾವ ಆಡೆ ಒಂಜಿ ಆನ್ ಯಾವೊಂದು
ತುಪ್ಪಡಪ್ಪ ಒಂಜೇನು ಪೊರ್ಲುಡು ತೂಕ ದೇವರ ಐಕ ಆರೋಗ್ಯವಾಗಿ ಪುರ ಕೊರಡೆ ಇತ್ತೆ ಸರ್ ಇತ್ತೆ ನಿಖಿಲ ಒಂಜಿ ಸಂಸಾರದ ಬಗ್ಗೆ ಒಂಜಿ ಸಿನಿ ಕುಡ್ಲ ಎಕ್ಸ್ಪ್ರೆಸ್ ನೆಟ್ ಕೆಲವು ಕ್ವಶನ್ ಇಪ್ಪನು ನೆಕ್ ಪಟ ಅಂದ ಆನ್ಸರ್ ಕೊರಡು ಓಕೆನಾ ರಿಬ್ಬನ್ಸ್ ಆ್ಯಂಡ್ ಬಲೂನ್ಸ್ ಸಿನಿ ಕುಡ್ಲ ನೆತ್ತ ಸಿನಿ ಕುಡ್ಲ ಎಕ್ಸ್ಪ್ರೆಸ್ ದ ಸುರುತ ಕ್ವಶನ್ ಶರ್ಮಿಳಾ ಮ್ಯಾಮ್ಡ ಇಷ್ಟ ಆಪಿನಂಚಿನ ಒಂಜಿ ಗುಣ ರಪ್ಪ ಕೋಪ ಬರ್ಕೊಂಡು ಅಪ್ಪಗನೇ ಸಮಾಧಾನ ಗುಣ ಇಷ್ಟ ಆಪುನ ಕೋಪ ಅರ್ಪುನ ಇಷ್ಟ ಆವಂದಿನ ಒಂಜಿ ಗುಣ ಇಷ್ಟ ಆವಂದಿನ ಗುಣ ಬಂಡ ಯಾನ್ಲ ರೂಪಾಯಿ ದೂರ ಏನು ಓಡ ದುಂಬು ಓಡಕೊಂಡಲ್ಲ ಒಟ್ಟಿಗೆ ಅದು ಬಂಡ ಪೋಡಿಗೆ ಪೋಡಿಗೆ ಬಂಡ మీరు మెరుగుదాల అందు అప్పుడు అంచాపన ఇంచాపన బెద్దాల పొడిగే ಅದು ಪಂಡ್ರವತ್ತಿನ ಬೇಟ ಓಕೆ ಮ್ಯಾಮ್ ಮಿರಗ್ ಕಾಪಿ ಕಟ್ ಸರ್ ಇಷ್ಟ ಆಪನ ಗುಣದಾದ ಮಾತಿರ್ಲ ಪೋಡರೆ ಮಾತಿರ್ಲ ಪೋಡು ನಮ್ಮ ಮಕ್ಕಳೇ ಇಷ್ಟ ಆವನ್ನ ಗುಣ ಇಷ್ಟ ಆದಿನಾಗ ಓ ಮಂದಿನ ಒಂಜಿ ಕೋಂಗಿ ಉಂಡು ಇಲ್ಲಾಡು ಅವೇ ಡ್ಯಾಪಚ್ಚಿ ಐಕೆ ಎಂಗ್ಲತೆ ಕೇರ್ ನೆನಪಿಡ್ತೆ ಓ ಒಂಚಿನ ಮಂದಿನ ಐಕ್ ಒಂಜಿ ಅವು ಕಮ್ಮಿ ಇಂದು ಕಮ್ಮಿ ಉಂಡೆ ಉಂಡು ಐಕೆ ಮಾಡ್ಬೇ ಪರಬೇಕೆ ನಾ ಭಯಂಕರ ಕಿರಿಕಿರಿ ಮತ್ತೆ ಕೇರ್ ನೆಂಚಿ ಎಂಕುದಲ್ಲ ಓಕೆ ಅಂಚನ ಕೋಂಗಿ ಕಟ್ನ ಒಂಜಿ ಉಂಡಾತೆ ಓಕೆ ಸರಿ ರೇಗ ಮದಿಮೆ ಆದ ಏತ್ ವರ್ಷ ಆಂಡು మదిమే అది 30 అండ ಅದೇ ಸರ್ ನೆನಪಿಜ್ಜೆ ಸರ್ ಎಂಕ್ ನೆನಪಿಚ್ಚು 25 ವರ್ಷ ಮಲ್ದಿನ ನೆನಪುಂಡು 30 years ಐದು ಬಕ್ಕ 5 ವರ್ಷ ಪೋಯಿನ ಗೊತ್ತಿಚ್ಚೇನು ಓಕೆ ಸರ್ ಬೊಡದಿನ ಮೋಕಿಂಡ್ ಲೆಪ್ಪು ನಂಚಿನ ಬುದದ అది అలేని షమ్మింది లేపు ಶಮ್ಮಿನ್ ಮತ್ತೆ ಎನ್ನ ನೀಲಡು ಮಮ್ಮೂಲಿ ಎಪ್ಪುಂಡು ಮಮ್ಮು మమ్ము ಎನ್ನಮ್ಮ ಪೆಟ್ ನೇಮ್ ಮಮ್ಮು ಮಮ್ಮಿನಕ್ಲು ಕೂಡ ಅರ್ಜುನ್ ಕಾಪಿಕಟ್ ಜಾಸ್ತಿ ಅದು ಕ್ಲೋಸ್ ಆದಿಪ್ನ ಎರಡ ಜಾಸ್ತಿ ಕ್ಲೋಸ್ ಎಂಡನೆ ಮಸ್ತ್ ಕ್ಲೋಸ್ ಎಂಡ ಆಡ ಬುಡ್ದು ಕೊರ್ಪುಚ್ಚೆ ಡ್ಯಾಡಿನ ಒಯ್ಕ್ಲ ಇಟ್ಲ ಬಿಡ್ದವ್ರು ಬಿಚಾರಿ ಒಂಜಿ ಉಪ್ಪುಂಡದೆ ಡ್ಯಾಡಿನ ಒಂಜಿ ಆ ರೆಸ್ಪೆಕ್ಟ್ ಡ್ಯಾಡಿಲ ಕ್ಲೋಸೇ ಅಕಲ್ ಫ್ರೆಂಡ್ಸ್ ಲೆಕ್ಕ ಎಂಕಲ್ ಅಂದಂದು ಒಟ್ಟಿಗೆ ಪೋನಾಗ ಫ್ರೆಂಡ್ಸ್ ಪೋಂದುಲ್ಲೇರ್ ಮನ್ಪಲೆಕ ಉಂಟು ಅಮ್ಮೆ ಮಗಲ ಕಜ್ಜಿ ಫ್ರೆಂಡ್ಸ್ ಲೆಕ್ಕ ಎಂಕಲ್ ಮಸ್ತ್ ಕ್ಲೋಸ್ ಬಂಡ ಮಸ್ತ್ ಫ್ರೆಂಡ್ ಯಾನ ಜೊತೆ ಇತ್ತಂಡ ಮತ್ತೆ ಮೇಲ್ಗಲಾಗಿತ್ತು ಇನಿಕ್ಕಿಲ್ಲ ಇತ್ತೆ మరి మళ్ళా తను అంటారు పడ బుడక ఆగేన చట్నీ ఆవేన ನಾನು ಮಂದಿಡಿದ್ದು ನನ್ನ ಮಂದಿರದಲ್ಲ ಇಪ್ಪೆ ಕಾಂಡೆ ಬರೋದು ಇನಿಕ್ಕಿಲ್ಲ ಸರ್ ಇತ್ತೆ ಕಾಪಿಕಟ್ ಸರ್ನ ಬರ್ತ್ಡೇ ಡೇಟ್ ಇತ್ತು ಮ್ಯಾಮ್ ಪನ್ನು ಅದ್ನ July 1st 1964 ಸರ್ ಇರ್ಪಲ್ಲೆ ವೈಫ್ನ ಬರ್ತ್ಡೇ ಡೇಟ್ ಅರೆ ಗೊತ್ತು ಅಲ್ಲ May 20 May 20 ಯಾತೆ ಗೊತ್ತಿಲ್ಲ ಅರೆ ಗೊತ್ತಿಲ್ಲ ಓಕೆ ಡೇಟ್ ಅಲ್ಲ ಗೊತ್ತುಂಟದ ಶರ್ಮಿಳಾ ಮ್ಯಾಮ್ಗೂ ಮಸ್ತ್ ಕೋಪ ಬರ್ಪಣ ವಿಷಯವು ಈಡ ಅವು ಒಂದು ವೈರಸ್ ಇತ್ತು ಊರ್ನೆಲ್ಲ ಕೋಪನಲ್ಲಿ ఇది ఏం కాంచదు ఇంకొంచెం వస్తుంది అయితే జాగెడిపోడు నువ్వు మీ నలభై దక్కండి అవి ఇంకా డబ్బచ్చు ఇంకా పొరపోవచ్చు ಅದೇ ಕ್ಲೀನಿನೆಸ್ ಭಯಂಕರ ಅವು ಓಲ ಆ ಬೇಲೆ ಮಂತ್ರನಲ್ಲೂ ಸರಿ ಆಗ್ತೇವೆ ಅಂದ ಅವು ಒಂದೇ ಬರ್ತಾನೆ ಹಾಲು ಒಚ್ಚಿದ ಪಾಡು ಐದು ಬಗ್ಗೆ ಕೋಲು ಬರ್ತದ ಮೂಲ ಬೋನಿಲ್ಲ ದೋಣಿ ಸಾಗಲಿಂಚ ಮ್ಯಾಮ್ ಇತ್ತೆ ಮ್ಯಾರೇಜ್ ಆನಿವರ್ಸರಿ ಪನ್ನಾಗ ಕಂಡನಿ ಬಡದೆ ಗಿಫ್ಟ್ ಕೊರ್ಪಣಂಜಿ ಮಾಮೂಲು ಅದೊಂಜಿ ಕ್ರಮ ಅಂಡ ಈರು ಸರ್ಗ್ ದಾದ ಗಿಫ್ಟ್ ಕೊಡ್ತಾರೆ ಸರ್ಗೆ ಎಂಚಿನ ಗಿಫ್ಟ್ ಬಂಗಾರಂತ ಕೊರ್ರಾಪಚ್ಚಿ ಪ್ರೀತಿ ಐದು ಮಲ ಗಿಫ್ಟ್ ದಾದ ಉಂಟು ಬನ್ನಿ ಪ್ರೀತಿ ಒಂಜಿ ಗಿಫ್ಟ್ ಇಂಚದಾಲ ಕೊಡ್ತೀನಿ ಅಜ್ಜರ ಒಂದು 25 ಸಾವಿರ ಚೆಕ್ ಕೊಡ್ಪಲ್ಲ ಡ್ರೆಸ್ ಪತ್ತ ಮಾಡ್ತಾರೆ ಇರಗ್ ಚೆಕ್ ಕೊರ್ಪುನಾರು ಇಲ್ಲದ ಯಜಮಾನಿ ಅಂಜರ ಇಲ್ಲದ ಯಜಮಾನಿ ಮ್ಯಾಮ್ ಯಾರೇ ಪಕ್ಕ ಫೈನಾನ್ಷಿಯಲ್ ಯಾನ್ ಹೋಗ್ಬಿಜಿ ಲೆಕ್ಕ ಹೋಗ್ಬಿಜಿ ಅರೆ ದಾಲಕ್ಕೆ ಏನಲ್ಲ ಗೊತ್ತಪ್ಪ ಅಂತ ಅವೆಲ್ಲ ಗೊತ್ತಿಚ್ಚಿ ಸರಿತೆ ಇಲ್ಲ ಜಾಸ್ತಿ ಖರ್ಚು ಮಲ್ಪುಣಿಯರು ದುಡ್ಡು ಪೂರ ಖರ್ಚು ಮಲ್ಪುಣ ಜಾಸ್ತಿ ಅಲೆ ಖರ್ಚು ಮಾಡ್ಬಿಡ ಎನ್ನ ಪರ್ಸನಲ್ ಗತಿ ಇಲ್ಲ ಓಕೆ ಸರ್ನ ಈತ್ ನಾಟಕ ಇರಿಗೆ ಇಷ್ಟ ಆಯ್ನ ಪಾತ್ರವು ఇంకా మాము నాటకದ ಬಾರಿ ಇಷ್ಟದ ಒಂಜಿ ರೋಲ್ ಅದನ್ನ ಡಿಕೆ ಅವ್ರು ಸಮಥಿಂಗ್ ಡಿಫ್ರೆಂಟ್ ಅವು ಬೇತೆ ಟೈಪ್ ಒಂಜಿ ವಿಲನ್ ನಾವು ಕಂಡನಿ ಬುಡದಿ ಇಷ್ಟ ಒಂಜಿ ಪೊರ್ಲುದ ಒಂಜಿ ಪ್ಲೇಸ್ ಪೋಪರ್ ವಾ ಪ್ಲೇಸ್ನ ಒಂಜಿ ಇಮ್ಯಾಜಿನೇಷನ್ ಬರ್ಕೊಂಡು ವಾ ಪ್ಲೇಸ್ ಪೋಡ್ ಪಂಡದ್ರಿ ಬೈದಿನ ಇಜ್ಜಿ ಇಂಕಂಚಿನದಲ್ಲ ಪೋಡುಂದ ಆತಿನ ಇಜ್ಜ ಮದಿಮೆದ ಸುರುಕ್ಲ ಆತಿನ ಇಜ್ಜ ಟೈಮ್ ವೇಸ್ಟ್ ಆಪಿನ ಇಂಕ್ಲಿಗೆ ಸ್ವರ್ಗ ಅರ್ಪಕ್ಕೆ ದುಮ್ಮಲ ಓಲ್ಲ ಪೋಂಡ ಅರೆ ಒರಿಯ ಬರ್ಪೋಚೇರ್ ಅರೆ ದುಮ್ಮ ಓಲ್ಲ ಪೋಂಡ ಇಂಕ್ಲು ಶೂಟಿಂಗ್ ದಪ್ಪ ಪೋಂಡ ಲಾಡ್ಜ್ ಉಂಡಾತ ಕೊರ್ಪೇರ್ ಪ್ರದೆ ಅಪಗ ಮೇ ಲೈಟ್ ಪೂರ ಲೈಟ್ಸ್ ಆನ್ ಒಂಜಿ ಕರ್ಟನ್ ಪಂದರಿಚಿ ಇಲ್ಲ ಮತ್ತೆರಾ ಅದು ಬಿಜಿ ಬುಕ್ಕೇರು ಕಾರ್ ಡ್ರೈವಿಂಗ್ ಲಂಚ್ ನರ್ವಸ್ ಗೆ ಸರ್ಗ್ ಕಾರ್ ನರ್ವಸ್ ಆಪಜಿ ಒರೊರ ಮರತು ಹೋಪೆ ಅದನ್ನ ಬಿನಿ
ಈ ಸ್ಕ್ರಿಪ್ಟ್ದ ಟೈಮು ಡ್ರಾಮಾ ಪ್ರಾಕ್ಟೀಸ್ದ ಟೈಮ್ ಉಂಡು ಉದ್ದು పోతుండే అను ఇంకా డోన్ బస్కు పోడతే అను ఉద్దు బక్క నంతూరు క్రాస్ అనగా అన్ దూర ఆలోచన అది బక్క అరే నింకు లాంగ్ డ్రైవ్ ಬಿಟ್ಬಿಚ್ಚ ಓಲ್ಲ ದೇಪಣ್ಣ ಅದನ್ನ ತರಟಿ ಡ್ರಾಮಾದನೇ ಇಪ್ಪುಂಡು ಸೊ ಪ್ರಾಕ್ಟೀಸ್ ಅದು ಇಲ್ಲಕ್ಕೆ ಬರ್ಪುನ ಬದಲು ಉದ್ದೋಗಿ ಒಂದು ಪೇರು ಅಲ್ಲ ಬಕ್ಕ ಹೆಂಗೆ ಬಂದು ಕ್ಲೋನ್ ಓಕೆ ಪೋಯ್ ಓಡೆ ಪೋಪನ್ ಪೋಕ ಅಂದಂಚಿ ಓಕೆ ಮ್ಯಾಮ್ ಚಂಡಿ ಕೋರಿಡ್ ಆಕ್ಟ್ ಮಲ್ದಾರ ನೆಕ್ಸ್ಟ್ ಓ ಮೂವಿ ಇರ್ ಆಕ್ಟ್ ಮಲ್ಪರ ಚಂಡಿಗೋರಿ ನಾನು ಆ್ಯಕ್ಟ್ ಮಾಡ್ತೀನಂತ ಅಲ್ಲಿ ಪರಿಸ್ಥಿತಿ ಅಂತ ಬರ್ತೀನಿ ಸೊ ಯಾನೊಂಜಿ ಮಲ್ಲ ಜನತೆಲೆಗೆ ಬನ್ನಿ ಯಾ ಮನ್ಪನ್ ಕಿತಾದ ಪರಿಸ್ಥಿತಿ ಇವತ್ತು ಆ್ಯಕ್ಚುಲಿ ಒಂಜಿ ಆ ಎನ್ನ ರೋಲ್ನೊಂಜಿ ಪೊಂಜು ಮನ್ಪರಿತೇರು ಆ ಟೈಮ್ ಗಾನಾಗ ಆ ಪೂಜೆ ಮಾಡಿರಿಗೆ ಐ ಕ್ಯಾನ್ ಮಕ್ಕಳ ಬಂದು ಟೆನ್ಷನ್ ಮನ್ಪಜ್ಜು ಮಾರ್ರೆ ಅದೊಂದು ಆಯ್ತು ಮಾತು ಮಲ್ಲ ಯಾ ಮನ್ಬ ಆ್ಯಕ್ಚುಲಿ ಹಿಂಗೆ ಆ್ಯಕ್ಟಿಂಗ್ ಅದಲ್ಲ ಗೊತ್ತಿಚ್ಚಿ ಹಿಂಗೆ ಸತ್ಯ ಗೊತ್ತಿಚ್ಚಿ ಬೊಕ್ಕ ಅವು ಹೆಂಗೆ ಬರ್ತದೆ ಮನ್ಪರಿ ಹಾಂ ಇದು ಸರಿತೆ ಚಾಪರ್ಕ ಟೀಮ್ ದೊಂಡು ಆತ ಆರ್ಟಿಸ್ಟ್ ನಕ್ಲುಲೇರು ಕೆಲವರು ತತ್ತುಪೋತಿರು ತಂಡರ್ದು ಇತ್ತೆ ನಲ್ಲ ಉಳ್ಳೇರು ಕೆಲವರು ಆತ ಆರ್ಟಿಸ್ಟ್ ನಕ್ಲು ಒಂಜಿ ಮೆಗ್ಗೆಲ ಕಾದಿಪ್ಪು ಮೆಗ್ದಿಲ ಕಾದಿಪ್ಪು ಅಣ್ಣಲೆ ಕಾದಿಪ್ಪು ಆತನ ಮಗಲೆ ಕಾದಿಪ್ಪು ಒಂಜಿ ಬಾಂಧವ್ಯನೇನು ನಂಡ ಏರವು ಆತ ಕೈತಲ ಆಯ್ನ ಒಂಜಿ ವ್ಯಕ್ತಿ ಏರು ಮಾತಿರಲ್ಲ ಮಸ್ತ್ ಜನ ಇತ್ತೆ ಯಾನು ಅವು ಆಯನ ಮೇಲೆ ಒರಿಯನ್ ಪರ್ಟಿಕ್ಯುಲರ್ ಬಂದ್ರೆ ಪ್ರತಿ ಒರಿಲ್ಲ ಎಂಕ್ಲ ತಂಡದವಲ್ಲ ಬತ್ತನ ಗೊತ್ತ ಎಂಕುಲು ಎಂಚೋಗೋದನೆ ನಮ್ಮೊಟ್ಟಿಗೆ ಇತ್ತಿನಕಲು ನಮ್ಮ ಎಂಕಲ್ನ ನೆಂಚ ಪಿದೇ ಪೋಯಿನಕಲ ನಮ್ಮಕುಲೆ ಅಂಡ್ ಅಕ್ಲ ಅನಿವಾರ್ಯ ಕಾರಣ ಉಂಟು ನಮ್ಮ ಅಕ್ಲು ಐನು ಎಂಕುಡ ಕೋಪೋಡು ಬೆಚ್ಚೋಡು ಪೋತಿನ ಪಂಡ್ರೆ ಅಕ್ಲು ನನೆ ಆಯ್ನ ಒಂಜಿ ಯೋಚನೆಲು ಉಪ್ಪುಂಡು ಅಪ್ಪ ದಾದ ಅಪ್ಪನ ಇಂಕ ನನ್ನలో ದುಂಪೋಡಿ ಆನ ಮೂಲ ಇತ್ತನ ಇಂಕ ಲೈಫ್ ಉಂಡ ಅಂಚ ಪುರ ಬರ್ಪುಂಡು ಕೆಲವು ಸರ್ತಿ ಐನ ತಪ್ಪುಂದ್ರ ಬನೆ ರಾಬುಜಿ ಜವಾಬ್ದಾರಿನ ದೆತ್ತೋನಿ ಬಕ್ಕ ಮೀರ್ದು ಪಾರವಲ್ಲಿ ಒಂಜಿ ತಂಡೋಗು ಘಾಸಿ ಆಪಿಲಕ ಒಂಜಿ ಅನ್ಯಾಯ ಆಪಿಲಕ ಏರ್ಲ ಪಾರವಲ್ಲಿ ಅವು ರಾಂಗ್ ಅಂಚಿನ ಪರಿಸ್ಥಿತಿ ಬೈದರು ಇತ್ತು ಒಂಜಿ ಅಂಚಿನ ಪರಿಸ್ಥಿತಿ ಮಸ್ತ್ ಎದುರು ಆತನ ಇಂಕ ಬಟ್ ದೇವರ ಐನು ಪರಿಸ್ಥಿತಿಯಿಂದ ಅವು ಅಡೆಗೆ ಮೈಲ್ಡ್ ಅದು ಪೋತುನು ಯಾನು ಐನು ಮಂಡಿಗೆ ದೆತ್ತೋನು ನಜ್ಜಿ ತೇರು ಅನಿವಾರ್ಯತೆ ನಂಗೆ ಆತ ಮಲ್ಲ ಪ್ರಾಬ್ಲಮ್ ಬಂದಾಗ ಮಲ್ಲ ಪ್ರಾಬ್ಲಮ್ ಬಂದೆ ಆಪುಜವು ಆಪುಜಿ ಬಟ್ రెండు ಸ್ಟಾರ್ಟಿಂಗ್ ಬರಂಚ ಆತಂದು ಮಸ್ತ್ ಬೇಜಾರತ್ತೆ ಮಲ್ಲ ಇಶ್ಯೂ ಆಪುಜ ಮತ್ತ ಎಂಕೊಂಜಿ ಏರ್ ಇಜ್ಜಿನ ಲೈನ್ ಮ್ಯಾನೇಜ್ ಮಲ್ಪನೊಂಜಿ ಒಂಜಿ ಕೆಪಾಸಿಟಿ ದೇವೇರ ಶಾರದೆ ಸರಸ್ವತಿ ಕೊಡ್ತಿರತ್ತೆ ಅಂಚಾದ ಯಾನು ಪೋಯಿನಕ್ಲು ಪೂರ ಎಲ್ಲ ಬಾರಿ ಎಡ್ಡೇಟ್లేదు ಏರ್ಲ ಒಟ್ಟುಗುಲ್ಲ ಎಂಗ್ಲು ಪಿದಾಯ್ ಸುದ್ದಿ ಬರ್ ಚಂದ ಮಾಡ್ಬೇಕು ನಂಗೆ ದಾಲ ಆಪುಜತೆ ಸಿನಿಮಾ ಉಡುತ್ತೆ ಇಜ್ಜಿನಲ್ಲ ಅವು ಕಾರಣಕ್ಕೇನು ನಾವು ಕಾರಣ ಬೇತೇವು ದಯಬಣ್ಣ ಬಜೆಟ್ ಪ್ರಾಬ್ಲಮ್ ಬಿಟ್ಟು ಇಂಕ್ಲು ఆయన ಹೊಸ ಬೇರೆ ಕೊರಡು ಬಂದಿತ್ತು 2 ಸಿನಿಮಾ ಉಜ್ಜಿತ್ತು ನೆಕ್ಸ್ಟ್ ಸಿನಿಮಾ ಉಡ್ಲೇರು 2-3 ಜನ ಲೇರು ನಮ್ದು ಎನ್ನ ಒಟ್ಟಿಗೆ ತಿನ್ನಕ್ಲು ಲೇರು ಅವು ಕೆಲವು ಸರ್ತಿ ಅವು ಇದ್ದಾದ ಏನು ಮೇರೆ ಬಂಡ ಆರು ದೆತ್ತದು ಮಲ್ತೇರು ಅವತ್ತು ರಾಂಗ್ ಅವು ಎಂಗ್ಲೈತೆ ಪ್ರೊಡ್ಯೂಸರ್ ಶೆಡ್ಯೂಲ್ ನಂಕಂದು ಆಪುಜತೆ ಟೈಮ್ ಶೆಡ್ಯೂಲು ಅಕ್ಲು ಬೇತೆ ಕಡೆ ಬುಕ್ ಆದ ಪೇರು ಇಂಕ ಶೂಟಿಂಗ್ ಆವಡೆ ನಂಗೆ ಅವೈ ಟೈಮ್ ನಮ್ಮ ದಾದೇನು ಏನು ಚಾಲೆಂಜ್ ಅಂದೆ ತೊಂದಾಯಿನು ಒಂಜಿ ಹೊಸ ಕಲಾವಿದರಿಗೆ ಅವಕಾಶ ಕೊರಕ ಬಕ್ಕ ಅಕ್ಲು ಯಾಪ ಮಿತ್ತುವರೆ ಯಾನು ಹೊಸ ಬೇರೆಗೆ ಅವಕಾಶ ಕೊರೋಡೆ ಎಂಕಲೆ ಮಲ್ತೊಂದು ಕೊನ್ನಲ್ಲ ಪನ್ಪೇರು ಕೊರ್ಜಿನಲ್ಲ ಪನ್ಪೇರು ಈರು ಅಕ್ಲೆಗೆ ಕೊರ್ಪೇನು ಹೊಸ ತಕ್ಲೆಗೆ ಅವಕಾಶನೇ ಕೊರ್ಪಿಚ್ಚ ಕೊನ್ನಲ್ಲ ಪನ್ಪೇರು ಇರು ಪರದ್ದಕ್ಲೇನು ಬುಡಿ ಯಾರು ಬಾರಿ ಬಂಗ ಪೂರ ಜನಕ್ಕಲ ಮನಸ್ಸು ಅಡ ಮಾತಿರಲ್ಲ ಚಾಪರ್ಕ ತಂಡ ಬಂಡ ಒಂಜಿ ಫ್ಯಾಮಿಲಿ ಎಂಕಲ್ನ ಇರು ಎಂಕಲ್ನ ತಂಡಗೋರ ಬತ್ತನ ಇಂಟರ್ವ್ಯೂ ಮಲ್ತನ ಗೊತ್ತಾಗ್ನು ಎಂಕ್ಲೆ ಒರಿಯಾಗ ಕಿನ್ಕಣ ಕೊಡೋರೆಗೆ ಬೇನೆ ಆಪನ ಅಂಚ ಆತ ಶೋಕದ ಒಂಜಿ ಟಚ್ ಉಡ್ ದೇವ್ರ ದಯಟು ಇತ್ತೆದಂತೂ ಎಂಕ್ಲಿತ್ತೆ 16 ದಿನ ಬಾಂಬೆ ಹಿಡ್ದು ಬತ್ತಿನ ಹತ್ರ ಒಂಜಿ 2 ದಿನ ಆಯ್ನು ಬತ್ತದು ಅಲ್ಲಿ ಬಾಂಬೆಡ್ ಎಂಕಲ್ನ ಈ ಕೆಲವು ಸರ್ತಿ 5ನೇ ಮಾಳಿಗೆ 3ನೇ ಮಾಳಿಗೆ 4ನೇ ಮಾಳಿಗೆ ಹಾಲ್ ಮಾತ ದುಮ್ಮಾಡ ಪಾಪ ಸೆಟ್ ದಕ್ಲಿ ತುಂಬೋಡು ಅವು ಭಾರಿ ಬಂಗ ಅವು ದುಣ್ಣುಂಡೇತು ಈ ಸರ್ತಿ ಎಂಕಲ್ನ ಪೂರ ಜಾವಣೆ ಇರಲ್ಲ ಹಂಗಿದೆ ಎತ್ತೀನಿ ಮಸ್ರೆ ಎಂಕಲ್ನ ಏರೆಗೆಲ್ಲ ಗುರ್ತಾಯ್ಚಿ ಪನ್ನಿ ಆ ಮಲಮಲ್ಲದೇನು ತುಂಬೊಂದು ಹೋಯ್ ಮಿತ್ತು ಪುರ ಮಾಳಿಗೆ ಪುರ ಒಂಜಿ ಐನಾಜಿ ಕಡಿಟ್ಟು ಅಂಚೆ ತುಂಬೇರ್ ತೆಗೆದನು ಪಾಪ ಐದು ಕೂಡ ಹಾಕಿ ಮಲ್ಬಿಡಕ್ಲಿ ಅಂಚ ಅಂಚ ಒಂಜಿ ಆ ತಂಡೊಡು ಒಂಜಿ ಆ ಒಗ್ಗಟ್ಟು ಉಂಡತೆ ಆ ಪ್ರೀತಿ ಅವು ಏರೆಗೆ ಎನ್ನ ಮಿತ್ತು ಮೊಲ್ಲ ಮಿತ್ತು ಒಂಜಿ ಭಯಂಕರ ಒಂಜಿ ಅಕ್ಲಿಗೆ ಆ ಮೋಕೆ ಭಯಂಕರ ಮೋಕೆ ಪುಲ್ಯಗಾಡೆ ಪ್ರತಿ ಒರಿಲ ಪಾತಿರ್ವೇರು ಪ್ರತಿ ನಾಟಕಜ್ಜಿನ ಪ್ರತಿಯೊರಿನಲ್ಲಿ ಫೋನ್ ಬರ್ತದೆ ಮಸ್ದಾದ ಅಂತಂದಿಲ್ಲ ಇದು ಇಂಚಿನ ಒಂಜಿ ವಾತಾವರಣಡು ನಂಗೆ ಎತ್ತಲ ಸಾಧನೆ ಮಲ್ಪೊಲಿ ಎತ್ತಲ ಕೆಲಸ ಮಲ್ಪೊಲಿ ಅಂಚಿನ ತಂಡ ಎಂಕಲ್ನ ಬೊಕ್ಕ ಪಿದಾಬೈನಕಲ್ ಎಂಕ್ಲೆ ದೂರ ಇಜ್ಜೇರು ಕೈತಲಿರೋದು ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಮುಕ್ಕಿಡು ನನ್ನದ ಊರಿನ ಪಾತ್ರ ಉಂಡನಲ್ಲ ಸರಿ ದಾದ ಪಂಡ ಶರ್ಮಿಳ ಕಾಪಿಕಾಡ್ ಮ್ಯಾಮ್ ಪಂಡ ಇರಗ ಮಸ್ತ್ ಜೋರುಗೆ ದಾಯ್ ಜೋರೊಂದು ಪನ್ಪುಣೆ ಅತ್ಯಾನು ಕೆಲವು ಸರ್ತಿ ನಮ್ಗೆ ಗೊತ್ತಿಜ್ಜನೇ ಕೆಲವು ಸರ್ತಿ ತಪ್ಪು ಮಲ್ಪ ಗೊತ್ತಿಜ್ಜನೇ ಕೆಲವು ಡಿಸಿಷನ್ಗೆ ತೊಂದು ಐನು ರಾಂಗ್ ಬಕ್ಕ ಗೊತ್ತಾಪಿ ನಿಂಗೆ ಅಲ್ಲಿ ಪಂದು ಪಲ ಹಿಂಗೆ ಬುಚ್ಚವು ಇರಗೆ ಐದು ಬಕ್ಕ ತಪ್ಪು ಒಂದು ಬಕ್ಕ ರಾಂಗ್ ಹಿಂಗೆ ಬಕ್ಕ ಹಿಂಗೆ ಮನವರಿಕೆ ಅವನು
ಅಂಚಿನ ಮಾತ ತಿದ್ದಿನ ಹಿಡ್ದ ಅವರ ಪಕ್ಕ ಒರಿ ತಪ್ಪು ಮಲ್ತನ ಮೊನ್ನೆದ ನೇರ ಪನ್ಪಲ್ಲ ಅಲ್ಲಿ ಸ್ಟ್ರೈಟ್ ಫಾರ್ವರ್ಡ್ ಅವು ಏತ್ ಮಲ್ಲ ಆರ್ಟಿಸ್ಟ್ ಅವ್ರು ನಿನ್ನ ತಪ್ಪೆ ಎಲ್ಲ ಇಜ್ಜಿನಲ್ಲ ಮಲ್ಲ ಇಜ್ಜಿ ನಿನ್ನ ತಪ್ಪು ಈ ಮಲ್ಲಿನ ಪನ್ಪಲ್ಲ ಅಂಚಾದ ಜನಕ್ಲೇದಾದ ಹಾಕೊಂಡು ಅಲ್ಲಿ ಜೋರು ಅಲ್ಲಿ ಕೋಪ ವೇಳೆ ಚಾಪರ್ಕ ತಂಡ ಇತ್ತೆ ಪನ್ಪುಂಡ ಚಾಪರ್ಕ ತಂಡ ಬಾರಿ ಪೊರ್ಲುದ ಒಂಜಿ ತಂಡ ಅವಳು ಮ್ಯಾಮ್ ಇತ್ತಿನಡ್ದಾತ್ರ ಆ ಒಂಜಿ ತಂಡ ಬೆಳಗದಿನ ಪನ್ಪುಂಡ ಎಂಕ್ಲೆ ಗೊತ್ತುಂಡು ಅವ್ರು ಎಂಚೆತ್ತಿರು ಶರ್ಮಿಳಾ ಮ್ಯಾಮ್ ವೆರಿ ಸ್ಟ್ರಿಕ್ಟ್ ಏತ್ ಎಲ್ಲಿ ಆರ್ಟಿಸ್ಟ್ ಇರ್ದು ಮಲ್ಲ ಆರ್ಟಿಸ್ಟ್ ಮುಟ್ಟಲ್ಲ ವೆರಿ ಸ್ಟ್ರಿಕ್ಟ್ ಒಕ್ಕ ಡಿಸಿಪ್ಲಿನ್ ಮೇಯ್ನ್ ದಾದನ ರೂಲ್ಸ್ ಮೀನ್ ಇತ್ತಂಡ ರೂಲ್ಸ್ ಇತ್ತು ನಮ್ಮ ತಂಡಡು ಡ್ರಿಂಕ್ಸ್ ದಬ್ಬರ ಬರ್ರೇಜಿ ಕಡ್ಡಾಯವಾದ ಬರ್ರೇಜಿ ನಾಟಕ ಬುಡಿ ಬಕ್ಕ ಹಾಕ್ಲನ ಪರ್ಸನಲ್ ಅವು ಎಂಚಲನ ಮಲ್ಪಲೆ ಹಾಕ್ಲಿ ಬಟ್ ಎಂಕ್ಲನ ಸ್ಟೇಜಿಗೆ ಬರ್ರೇಜಿ ಓಲ ಅವೊಂಜಿ ಭಯಂಕರ ಡಿಸಿಪ್ಲಿನ್ ಬಕ್ಕ ನಾಟಕ ಉಲಾಯಿ ಬತ್ತಿ ಬಕ್ಕ ಕೂಡ ಪಿದೈ ಬಾರೇಜಿ ಮಾಮೂಲಿ ಆದ ಅವಲು ಮೂಲ್ ತಿರುಗುನು ಕಲಾವಿದೆ ಅವು ಬಲ್ಲಿ ಐನ್ ಮೇಂಟೈನ್ ಮಲ್ದ ಆರ್ಟಿಸ್ಟ್ ಏರೆಗ್ಲು ಎದುರು ದಿಕ್ಕಾರೆಜಿ ಆ ಸ್ಟೇಜ್ದ ತಿಕ್ಕೊಡು ಅಪ್ಪಗ ಮಾತ್ರ ಅವ್ರ ರೆಸ್ಪೆಕ್ಟ್ ಲೈಕ್ ನಾಟಕ ಹಾಕ್ನೆ ತುಂಬ ಅವಲು ಮೂಲು ತಿರುಗೊಂದು ಸಿಗರೇಟ್ ಹೋಯ್ತೊಂದು ಅವು ಬರೈಜಿ ಒಂಜಿ ಬಕ್ಕ ಪ್ರತಿ ಟೈಮ್ ಇಡ್ಲ ತಂಡ ಪಿದಾಡ್ನಾಗ 4:04 ಬಂಡ 4:00 ಬರ್ತದೆ ಶರಾವಡು ಇಜಿನ ಅವಲು ಮೂಲು 4 ಗಂಟೆ ಉಂತರ ದಿಕ್ನಂಗ್ಲಿ ಅಂಚು ಪೋನಾಗ ಬಿಕರ್ನಾಟೆ ಮೂಲು ಪೋನಾಗ ಕಾಪಿ ಕಾಡು ಅಂಚೆ ಒಂಜೊಂಜಿ ಕಡೆಗೆ ಹೋದ ಅವ್ರು ಆ ಟೈಮಿಗೆ ಬತ್ತು ಎತ್ತೋಡು ಕರೆಕ್ಟ್ ಟೈಮ್ ಕಾಪಾಯಿರವಲ್ಲಿ ಪಂಡ ವ್ಯಾನ್ ಹಿಡ್ಕೊಲ್ನಾಗ ಈ ಸೆಕೆಕ್ಕೆ ದುಂಬದ ಬೆಟ್ಟಿಗೆ ಪಾಪ ಪ್ರಾಯದಕ್ಲು ಮತ್ತೆ ಬೇಗ ಬರ್ಪೇರು ಅಕ್ಲಿ ಬೇಗರೆ ಸ್ಟಾರ್ಟ್ ಆಗ್ನು నేను ಪೂರ ತರಟಿದ್ದಿದ್ದು ಅಂಚೆ ಒಂಜಿ 4 ಗಂಟೆ 10 ನಿಮಿಷ ಅರ್ಧ ಒಂಜಿ ಐನ ಲೇಟ್ ಆಪುಂಡು ಅಪ್ಪ ಆತು ಸ್ಟ್ರಿಕ್ಟ್ ಆತು ಬಟ್ ಟೈಮ್ 4:30 ಗಂಟೆ ಒಂಜಿ 5 ಗಂಟೆ ಕರೆಕ್ಟ್ ಪಿದಾಟ್ಲೇಕ ಆವಡು ಡಿಸಿಪ್ಲಿನ್ ಇತ್ತನಟ ಆ ತಂಡಲ ಒಂಜಿ ಆತ ಪೊರ್ಲುಡಾಯರ ಕಾರಣ ಒಂಜಿ ವೇಳೆ ಶರ್ಮಿಳಾ ಕಾಪಿಕಾಡ್ ಪನ್ಪುನ ಒಂಜಿ ಶಕ್ತಿ ನೊಟ್ಟಿಗೆ ಇಜ್ಜಿಂಡ ದೇವದಾಸ್ ಕಾಪಿಕಾಡ್ ಸರ್ ದಾದಾತ್ವೇರು ಎಂಕ್ ಅಂತ ಬಂಗ ಆತು ಮೇಂಟೈನ್ ಮಲ್ಪರೆ ಬಂಗ ಆತು ಯಾನ್ ಪಂಡ ಎನ್ನ ಉದಾತ್ತ ಒಂಜಿ ಗುಣ ಎನ್ನ ಯಾನು ಒಂಜಿ ಐನ್ ಮಾಮೂಲಿ ಎನ್ನುವೆ ಕೆಲವು ಸರ್ತಿ ಎಲ್ಲಿ ಮಟ್ಟ ಅನ್ನ ಹಾಪ್ಲೆಗೆ ಎನ್ನುವೆ ಅವು ಬಕ್ಕ ಬಾರಿ ಬಂಗ ಆತು ಹೆಂಗೆ ಕೆಲವು ಸರ್ತಿ ಬಕ್ಕ ಹೆಂಗೆ ಜೋರು ಕೋಪ ಎನ್ನ ಒಂಜಿ ಟೈಮ್ ಭಯಂಕರ ಕೋಪ ಆಯ್ತು ಆ ಕೋಪ ಬಜಿ ಹಾಳೆನ್ನ ಯಾನು ಪ್ರಾಕ್ಟೀಸ್ ಮಲ್ಪನಾಗ ಎನ್ನ ಎದುರು ಬರೋದು ನಿಜ ಇರಲ್ಲ ಆತ ಸ್ಟ್ರಿಕ್ಟ್ ಕಲ್ಪ ಒಂದಿತ್ತೆ ಅಂಚೆ ಹಿಡಿದ ಕಲಾವಿದರು ಆತೀರು ಪ್ರತಿಯೊರ್ಲು ಇತ್ತೆಲ್ಲ ಬಂದ್ಪೇರು ಅವು ಮಾಸ್ಟ್ರು ಅಂಚ ಪನ್ನೆಟ್ಟು ಮಾತ್ರ ಹೆಂಗೆ ಅವು ಆ ಟೈಮಿಂಗ್ ಬರ್ತನೆ ಇತ್ತು ಹೆಂಗೆ ಧೈರ್ಯ ಅನ್ ಮಲ್ತಂದಿಲ್ಲ ಅನ್ ಹೊಸ ಕಲಾವಿದರ್ಲ ಅಂಚಿನಿ ಇತ್ತೆ ಅನ್ನ ಏರೆಗ್ಲ ನೆರ್ಪುಜಿ ಬಾತಿರ್ಜಿ ಬಾರಿ ಪೊರ್ಲು ಅನ್ಪೆ ದುಂಬು ಹಾಕ್ಲೇನು ತಿದ್ದರೆ ಹೆಂಗೆ ಭಾರಿ ಟೈಮ್ ಬಂತು ನನ್ನ ತಂಡೆ ಪೋನಿದ್ರು ಮಗ ಏನಕ್ಲಿ ಮಲ್ತು ತೋಚ್ಪಾವಂತೆ ಆ ಟೈಮಿಂಗ್ ಕಲ್ಪಾವನಿತ್ತೆ ಕೌಂಟ್ ಮಲ್ತು ಕಲ್ಪಾವಂತೆ ಪನ್ ಅಂಚೆ ಅದಕ್ಲಿ ಭಾರಿ ಬೇಗ ಪಿಕ್ ಮಲ್ತೇರು ಕೆಲವೇರು ಈ ಕೋಪ ಭಯಂಕರ ಜೋರಿತ್ತು ನಾನು ಬಜಿ ಹಾಳು ನಿಂಗೆ ಕಿತ್ತೆ ಗೊತ್ತಾಗ ಕಲಾವಿದೆ ಫಸ್ಟ್ ಶೋ ತಪಗ ಆಗ ಟೆನ್ಷನ್ ಉಪ್ಪು ಪಾಪ ಹಿಂಗೆ ಕಿತ್ತೆವು ಭಾರಿ ಬೇಜಾರಾಪು ಟೆನ್ಷನ್ ಉಪ್ಪನಾಗ ಹೆಂಗೆ ಅವು ಅಂಚಿನ ಬರೋಡು ಬಂಡವು ಆಪುಜವು ಕೆಲವು ಸರ್ತಿ ಎಲ್ಲಿ ಮಿಸ್ಟೇಕ್ಸ್ ಆಪುಂಡು ಸ್ಟೇಜ್ ಇಡು ಎನ್ನ ಆಪುಂಡು ಹೆಂಗೆ ಆಪುಂಡು ಈಗ ಕಿತ್ತೆ ಹೆಂಗೆ ಆಪುಂಡವು ಏನ್ ಪಾಪ ಹಾಕ್ಲಿಕ್ಕೆ ಎನ್ನು ಎದುರು ಬರೋದು ನಿಜ ಮರೆ ಪಾಪ ಏರ್ಲ ನಾಟಕ ಫಸ್ಟ್ ಶೋ ತಪಗ ಎನ್ನು ಏರ್ಲ ಇಡೀ ಸ್ಟೇಜ್ ಖಾಲಿ ಏನು ಒರಿ ಒಪ್ಪನವನು ಪೂರ ಆಮೆ ಇಟ್ಟು ಹೋಲ್ಲ ಅಲ್ಲಿ ಹೋದು ಇಂಚು ಬರೀ ಇಟ್ಟು ಹೋದು ಅಂತ ಬೇರು ಪಾಪ ನಾವು ಇತ್ತ ಹಿಂಗೆ ಭಾರಿ ಬೇಜಾರಾಪುಂಡು ಎನ್ನನಾಗ ಬಟ್ ಒಂಜಿ ಸಂತೋಷ ಆಪುಂಡು ಬಂದಾಗ ಆ ಕಲಾವಿದರು ಪೂರ ಇತ್ತೆ ಅಗ್ರ ಪಂಕ್ತಿಡಲೇರು ಮಾತಿರ್ಲ ಬಿರಿಲ್ ತೋಚ್ಪಾದ ಅವು ಅವಲ್ಲ ಅಲ್ಲ ಆರ್ಬೋಪಿನಿ ಅಂಚ ಅವು ಒಂಜಿ ಸಂತೋಷ ಉಂಡು ಮನಸ್ಸು ನಮ್ಮ ಒಂಜಿ ತಂಡದ ಒಟ್ಟಿಗಿತ್ತಿನ ನಮ್ಮ ಒಂಜಿ ತಂಡಡು ಬುಳಿನಾರಿ ಒಂಜಿ ಮಲ್ಲ ಒಂಜಿ ಕಲಾವಿದೆ ಅನ್ಪನ್ನಾಗ ನಿಜವಾದ ನಿಕ್ಲೆಗಳು ಎನ್ನ ತಂಡಡು ಯಾನು ಸ್ಕ್ರಿಪ್ಟ್ ಬರೆನಾಗ ಯಾನೇ ತೋಜುಡುಂದು ಎನ್ನ ಜನ್ಮಡು ಬರೆತಿಜಿ ಹೆಂಗೆ ಸರಸ್ವತಿನ ಆಶೀರ್ವಾದಿಗಿದ್ದೀನಿ ಅಂಚ ಎನ್ನೊಟ್ಟಿಗಿತ್ತು ನಮ್ಜಿತ್ತ ಟ್ಯಾಲೆಂಟ್ ಆಯನ ಟ್ಯಾಲೆಂಟನ್ನು ಎತ್ತರಗೂ ದೆರ್ಪೆರಾಪುಂಡು ಅಂಚಿನ ಪಾತ್ರ ಸೃಷ್ಟಿ ಮಲ್ಪನಾಗ ಆಯ್ ಮಲ್ಪೇನು ಆಯ್ ರೈಸ್ವೇ ಆಯ್ ಅವು ಮಂಡೆಡಿಜ್ಜಿ ಆಯ್ ರೈಸೋ ಡೈಟ್ ಇದು ಒಂಜೊಂಜಿ ಪಾತ್ರ ಬರೆನಗನೇ ಪನ್ಪೇನು ಭೋಜ ಒಂದು ಪಾತ್ರ ಬಾಲಣ್ಣನ ಪಾತ್ರ ನಿನ್ನ ದೇವರದಿಲ್ಲ ಕಾಪುಂದ ಒಂಜಿ ನಮ್ಮನೆ ನಿನ್ನನ್ನು ಒವ್ವಾ ಲೋಕ ಕೊನಪುಂಡು ಸ್ಟಾರ್ಟಿಂಗ್ ಬರೆನೇ ಬಂತೆ ನೀನು ಅಚ್ಚುಕಟ್ಟಾದ ಮಲ್ಪೆ ಅನ್ನು ಮಲ್ತು ತೋಚ್ಪಾಯನಿಕ್ಕೆ ಅಂಚಿನೇ ಮಲ್ಪುಂಡು ಅಂಚಿನೇ ಮಲ್ದೆ ಆ ಬಾಲಣ್ಣನ ಪಾತ್ರ ಇನಿಕ್ಲ ಬಾಮೆದಕ್ಲು ಮಾತಿರ್ಲ ಬಾತಿರ್ರು ಆ ಕುಡಿ ಬಾಲಣ್ಣನ ಪಾತ್ರ ಅಂಚೆ ಪ್ರತಿಯೊರಿಯಾಗ್ಲ ಯಾನು ಪಾತ್ರ ಕೊರ್ನಾಗ ಆಯ್ ತೋಜರ ಬಲ್ಲಿ ಯಾನೇ ಬರೆಪಿನಿ ಯಾನೇ ತೋಜೋಡು ಇಂಚಿನ ಮನೋಭಾವ ಎನ್ನ ಜನ್ಮೋಡು ಇನಿಮುಟ್ಟ ಬೈಜಿ ಎನ್ನ ಯಶಸ್ಸದ ಗುಟ್ಟೆ ಅವ್ರಿಗೆ ಖಂಡಿತ ಮ್ಯಾಮ್ ಶರ್ಮಿಳಾ ಮ್ಯಾಮ್ ಇಂಚಿನ ಒಂಜಿ ರಂಗಭೂಮಿದ ಬದುಕುದಾದುಂಡು ಬಾಂಬೆಡ್ ಪೋದಾದಿಪ್ಪು ಅಥವಾ ಓಲಾದಿಪ್ಪು ರಾತ್ರಿ ಪೂರ ಪೋದು ನಾಟಕ ಮನ್ಪುನ ಒಂಜಿ ಬದುಕುದಾದುಂಡು ಈ ಒಂಜಿ ಸಂದರ್ಭಡು ಮಸ್ತ್ ಮನಸ್ಸಿಗೆ ಬೇಜಾರು ಕೊಡ್ತಿನ ಒಂಜಿ ಸಂದರ್ಭದಲ್ಲ ಉಂಡ ಮಸ್ತ್ ಡ್ರಾಮಾ ಬಂದಾಗ ನಮ್ಮ ಲೈಫ್ನೇ ನೆಕ್ ಡೆಡಿಕೇಟ್ ಮಾಡ್ತಿದ್ದೆ ಅಪ್ಪಗ ಬೊಡ್ಚಂದ ಪಾತಿರತ್ತೆ ನಮ್ಮದಾಲ ಮನ್ಪನ್ನಿ ನೆನ್ಪುರ ಪನ್ಪೆರದ ಮಸ್ತ್ ಕಟ್ಟಾತ ನೆಕ್ ಬೊಡ್ಚಿ ಬಂದಾತ ಈ ಫೀಲ್ಡೆ
ದಾಯಿ ಆಣಂಚ ನಮ್ಮ ಮಂತಿನೇನು ಪಂಡಿನ ಬೇಜಾರಪ್ಪಿ ಪಂದಿನೇನು ಪಂಡಾಗ ಮಸ್ತ್ ಹರ್ಟ್ ಆತನ ಮಸ್ತ್ പക്ഷേ ಬೋಡ ನಂಕಂದು ಮರ ಗತ್ತಿತ್ತಂದ ಒಲ್ಲ ಬೆಂದು ತಿನ್ಕ ಅಂಚಿನಲ್ಲ ದೇವ್ರು ಕೊಡ್ತೀನಿ ನಮ್ಮ ಕಲ್ತದ ಎಜುಕೇಶನ್ ಉಂಟು ಬೆನ್ಕ ಅಂಚಾತ ನಿಂಗೆ ಯಾನ್ ಪೊಪ್ಪೈ ಫೀಲ್ ಮಸ್ತ್ ಮಸ್ತ್ ಮೇಡ ಮಸ್ತ್ ಹರ್ಟ್ ಆತ ನಿಂಗೆ ಲೈಫ್ ಅಪ್ಪಾಗ ಹಿಂಗೆ ಒಂಜಿ ಪಂದಿತ್ತೆ ಇಂಚಿನಕ್ಕಲು ಬೋಡು ಮೊಕ್ಕಲು ಒಂಜಿ ಪಂಜಿದ ಲೆಕ್ಕ ಮೊಕ್ಕಲು ಪೂರ ಗಲೀಜಿನ್ ತಿಂದದ್ದು ನಂಗೆ ಸಾದಿ ಮಂತು ಗೊಪ್ಪೇರು ದುಂಬರ್ರೆ ಉಪ್ಪಡು ಅಂಚಿನಕ್ಕಲು ಇತ್ತನೇ ನಂಗೆ ಲೈಫ್ ಮಿತ್ತು ಬರ್ರೆ ಅಪ್ಪನು ಇತ್ತಗೆಲ್ಲ ನಿಕ್ ಇಂಚ ಆವಡ್ ಬಂದಾಕಲು ಇಂಚ ಮನ್ಪುನು ನಿಕ್ ಡಿಸ್ಕರೇಜ್ ಮನ್ಪುಂಡು ನಾನು ಇತ್ತ ನಿಕ್ ಆಂಡತ ಬೊಚ್ಚೆ ಬಂದು ಅಂಚೆ ಮಂತ್ ಈ ಪಿದೆ ಬರೋಡದ್ ಮನ್ಪುಂಡು ಈ ಅವೇನು ಮನ್ಪೋಚಿ ಇನ್ನು ಮುಟ್ಟದಾಗಲೇ ದೊಂಕದ ಬರ ಎದುರು ಬಂದು ಆಣಿ ಅನ್ನ ಅವನು ಎದುರು ಬಂತಿನಲ್ಲಿ ಬೊಕ್ಕ ಅನ್ಬಿರ ತೂತಿಜಿ ಎಂಚಿನ ಪಂಡಲ್ಲ ಹೆಂಗೆ ಮಲ್ಲ ಸಂಗತಿ ಆತಿಜಿ ಸ್ಟಾರ್ಟಿಂಗ್ ಮಾತ್ರ ಹಿಂಗೆ ಭಾರಿ ಫೀಲ್ ಆತನು ಕೆಲವು ಸರ್ತಿ ಈ ಟ್ಯಾಲೆಂಟ್ ಮಿತ್ತು ನಂಜಿ ಮಲ್ಪೇರು ನಾವು ಮಲ್ಪೆರ ಬಲ್ಲಿ ಟ್ಯಾಲೆಂಟ್ ಅವು ದೇವರು ಕೊಡ್ತೀನಿ ಒಂಜಿ ಟ್ಯಾಲೆಂಟ್ ಅವು ಬೊಕ್ಕ ಯಾನ್ ಸ್ಟ್ರಿಕ್ಟ್ ಎನ್ನ ಟ್ರೂಪುಡು ಮಾತ್ರ ಯಾನ್ ನನ್ನೋರು ಆಯನ ಇಲ್ಲಾಡು ಯಾನ್ ಸ್ಟ್ರಿಕ್ಟ್ ಎನ್ನ ಕಂಡಂಡ ಯಾನ್ ಸ್ಟ್ರಿಕ್ಟ್ ಈ ಕೇರಳ ಪಾತ್ರನ ರೈಟ್ ಸೈಜಿ ಎನ್ನ ಇಲ್ಲದಕ್ನ ಎನ್ನ ತಂಡ ಬಂಡ ಎನ್ನ ಇಲ್ಲದಕ್ಕಲು ಎನ್ ಪಿದೈಪೋದು ಅತನ ಅಕಲ ಇಲ್ಲ ಎನ್ನ ಟ್ರೂಪುಡು ಇಜ್ಜಂದ ಪಿದೈಪೋದು ಪಾತ್ರನ ಒಬ್ವಿಯಸ್ಲಿ ಕರೆಕ್ಟ್ ಆಗಲಿ ಪನ್ಪುಣ ಆಲು ಬಂದ ಟ್ರೂಪುಡು ಪುಣ್ಣಗೆ ಎನ್ನ ಇಲ್ಲದಕ್ಕಲು ಅದೇ ಅದ ತಪ್ಪುಂಡು ನಮ್ಮ ಪಾತ್ರ ಸರಿ ಸರಿ ಅದೇ ಒಂಜಿ ತಂಡ ಎಡ್ಡೆ ಅವಡಂಡ ಅವಳು ಒಂಜಿ ಡಿಸಿಪ್ಲಿನ್ ಆಯ್ನ ಬೋರ್ಡ್ ಆಪುಂಡು ಒಂಜಿ ಕಟ್ ಕ್ರಮ ಬೋರ್ಡ್ ಆಪುಂಡು ಡಿಸಿಪ್ಲಿನ್ ಇಸ್ ಮಸ್ಟ್ ಕಂಪಲ್ಸರಿ ಬೋರ್ಡ್ ಇನ್ನಿಕ್ಲ ಮಾತಾತಿಗಳ ಚಾಪರ್ಕ ತಂಡನ ಎಕ್ಸಾಂಪಲ್ ಕೊರ್ಪೆರ್ದ ಈಗ ಆತ ಪೊರ್ಲುಡಿತ್ತು ನಾವು ಇನ್ನು ಅವೇನು ಇತ್ತಿಲ್ಲ ಐತಾನು 2 ವರ್ಷದಿಂದ ಜನ ಪೋಂದಿಜ್ಜಿ ನಮ್ಮ ದಿನ ಮಗೆ ಎನ್ನೊಟ್ಟು ಮುಲ್ಪ ಕಾಲೇಜ್ ಪೋಂದಲ್ಲ ಎಂದಲ್ಲಿ ಪೇರ್ಲ ಇಚ್ಚಿ ಬಂದು ಬಟ್ ಯಾನ್ ಇತ್ತಿನೆಡ್ಲ ಪೊರ್ಲುಡು ನಡತೊಂದೊಳ್ಳೇರು ಕಾಪಿಗಡ್ ಸರ್ ರಂಗಭೂಮಿಡ ಆತೆಡ್ಡೆ ಪೆರ್ಮದ ಪುದರ್ ಪೋಯರು ಸಿನಿಮಾ ರಂಗ ಬತ್ತರು ಮೂಲ ಡೈರೆಕ್ಷನ್ ಕತೆ ಬರಪುನಾಡು ಪೂರಟ್ಲ ಉಲ್ಲರು ಆಂಡಲ ಒಂಜಿ ಟೈಮುಡು ಸಿನಿಮಾ ರಂಗರ್ದೆ ಪಿದೈ ಬರ್ಪೆ ಅಂತ ಪನ್ಪುನ ಒಂಜಿ ಪಾತ್ರೆಂಗ್ಲೆಕ್ಕೆ ಎಂದು ಬತ್ತಿತ್ತು ದಾಯಿ ಸಿನಿಮಾ ರಂಗದ ಪಿದೈ ಬರ್ಪೆ ಅಂದತ್ತು ಬಟ್ ತುಳು ಸಿನಿಮಾ ಅವರ ಬೊಚ್ಚಿಂದಾಣ ಹೆಂಗೆ ಬೊಚ್ಚಿಂದಾಣ ಬಂದಾಗ ಮಾತ ಅವತ್ತೆ ಈ ಟ್ಯಾಲೆಂಟ್ ಮನ್ಪುನ ಬೇಜಾರ ಟ್ಯಾಲೆಂಟ್ಗೆ ಒಂದು ಮಲ್ಪೇರು ಎನ್ನ ಟ್ಯಾಲೆಂಟ್ ಎಂಚಿನುಂಡು ಐತ ಮಿತ ನಂಜಿ ಮಲ್ಪೇರ ಬಲ್ಲಿ ಅವು ದೇವರು ಕೊಡ್ತೀನಿ ಏನು ಅವಿನ ಕಡೆ ಅವನೇ ಪನ್ಯಾನು ಬೊಕ್ಕ ಎಂಕಲು ಮನಿಪ್ಪಂದೆ ಕುಲ್ನಾಗ ನಮ್ಮದಿಗೆ ನಮ್ಮ ಕೆಲಸವನ್ನು ಮಲ್ತೊಂದು ಪೋನಾಗ ಆಯನ ಆಯರ ಬಲ್ಲಿ ಆಯನ ಮಿತ್ತು ಬಾಯರ ಬಿಟ್ರೆ ಬಲ್ಲಿ ನಮ್ಮ ಅನ್ಯಾಯ ಎನ್ನ ಅನ್ಯಾಯ ಮಲ್ಪೂಜ ಅವು ಭಾರಿ ಫೀಲ್ ಆಪಿನಿ ನಮ್ಮ ಏರ್ನೈತೆ ತುಳು ಪಂಡಿ ಬೆಟ್ಟಿಗೆ ತುಳು ಸಿನಿಮಾ ತುಳು ನಾಟಕ ಏರ್ ಮಲ್ತಾನಲ್ಲ ಅವು ನಮ್ಮ ಮಕ್ಳು ಮಲ್ಪನು ನಮ್ಮ ತುಳುವೇರು ಮಲ್ಪನು ಅವು ಅವು ಎಂಕಲ್ ಮಲ್ದಿನಿಂದ ದೂರ ಪಾಡುವೇರು ಎಂಕಲ್ ಮಲ್ದಿನಿಂದ ಅಪ್ಪ ಕಣ್ಣು ನೀರು ಬರ್ಪನು ಎಂಕಲ್ ಆಯ್ತು ಸುದ್ದಿಗೆ ಪೋಂದೆ ಇಂಚೊಪ್ಪ ಕೊಂಜಿ ಎಂಕ ಮಲ್ಲ ದೂರ ಪಾಡಿಯದು ಅವು ಏತ್ತು ಫೀಲ್ ಆಪಣ್ ಪಂಡ ಯಾನು ದೇವರ ನಿಮಿತ್ತದ್ದು ಸರಸ್ವತಿ ನಿಮಿತ್ತಿದ್ದು ಬಿಡಿಯ ಯಾನು ಆತು ಪುಗಾರ್ದು ಆತ ಹೆಲ್ಪ್ ಮಲ್ತದ ಆತು ಬೈಟ್ ಕೊರ್ದು ಅವು ಆಜನ ಮಲ್ತಿನಿಗೆ ಅಂದು ಎಂಕ್ ಫೋನ್ ಮಲ್ತದ ಇಂಚಪ್ಪನಾಗ ಈರು ಮಲ್ತಿನಿಗೆ ಅತ್ತೆ ಮಾರ್ರೆ ಅವು ಎಂಕ್ ಕಣ್ಣು ನೀರು ಬತ್ತನೆ ಸತ್ಯ ಅವು ಕಣ್ಣು ನೀರು ಹಾಕ್ಲೇಗೆ ಅವು ಎಂಕತ್ತು ಎನ್ನ ಜೀವಮಾನಡು ಯಾನ್ ರಂಗಭೂಮಿಡ್ ಯಾನ್ ಪೆನ್ ಪತ್ತಿತ್ತು ನಂಡ ಆಯ್ತು ಸಾಕ್ಷಿ ಎಂಕ್ ಅವು ಕೇನ್ನಾತು ಬೇಜಾರು ಎನ್ನ ಜೀವಮಾನಡು ಯಾಪಲಾತ ಜಂಕ್ ಭಾರಿ ಮಲ್ಪಂದೆ ಎಂಕ್ ಫೋನ್ ಮಲ್ತದು ಈರಿಗೆತ್ತೆ ಅವು ಒಂದು ಕೇಸ್ ಪಾಡ್ನಿ ಈರಿಗೆತ್ತೆ ಎಂದು ಮಲ್ತೀನಿ ಏತು ಫೀಲ್ ಅವಡು ಎಂಕ್ ಯಾನು ಕನ್ನಮನಟು ಎನ್ನಂದಿನ ವಿಷಯ ಅವಳ ಆ ಹುಡುಗಿಯನ್ನ ಅರ್ಜುನ್ ಲೆಕ್ಕನೆ ಎಂಕ ಅವು ಶಾ ಈ ಜನಕ್ಕಲು ಇಂಚಿನ ಮಾರ ಎಂಕುಲ್ಡ ಈ ನಮ್ಮನೆ ದಾಯ ಮಾರ್ರಪ್ಪಾಗೆ ಎಂಕಲು ಓಲೋಲು ವೇಷ ಪಾಡ್ದು ಓಲೋಲು 2 ಗಂಟೆ 3 ಗಂಟೆ ಬತ್ತದ ಜಪ್ಪುನ ಎಂಕಲು ಕಾಂಡೆ ಲಕ್ಕೆರ ಬಜ್ಜಿ ಕಣ್ಣು ಕಪ್ಪಾತನ ಎಂಕಲ್ನ ಈತ ಬಂಗ ಮತ್ತೆ ಎಂಕಲ್ನ ಹತ್ತಿಗೆ ಎಂಕಲ್ ಬೆನ್ಪುನು ಆಂಡಲ ಎಂಕ್ಲೇನು ಇಂಚು ಮಲ್ಪೆರತ್ತ ಮಾರ ಬೆರಿ ಬರ್ತದೆ ಏರಾ ಮಲ್ತದೆ ಎಂಕ್ಲೆಗೆ ದೂರಪಾಡು ಅವ ಆ ಜನ ಅದು ಪಡುಂದು ರಿಕ್ಷೋಡ್ ಬೋಪಿನಾಕಲ್ಲ ಪಾತಿರ್ ನಮಗೆ ಆರು ಮಲ್ತಿನಿಗೆ ಅತ್ತ ಹಿಂಗೆ ಫೋನ್ ಮಾತು ರಿಕ್ಷಾದಾರ ಪಂಡೇನು ಮಾರ ಇಂಚ ಅಂದ ಅವಾಗ ಇಂಚ ಅವಡು ಭಾರಿ ಫೀಲ್ ಆತನ ಬಂಡ ಹಿಂಗೆ ಐತಾತು ಫೀಲಿಂಗ್ ಯಾಪಲ್ಲ ಜನ ಲೈಫ್ ಹುಡು ಅವು ಮರಪೆರೆ ಅವು ತಪ್ಪು ಕೊಟ್ಟಿ ಅಂಚ ಅಣ್ಣకు ಡೈರೆಕ್ಟ್ ಬತ್ತಕ್ಕೆ ನೋಡು ಪಂಚಿನಗಲಿ ಲೆತಂ ಬತ್ತಕ್ಕೆ ನೋಡು ಗ್ಯಾಸ್ ಸುದ್ದಿ ಮನ್ಪೆರೆ ಬಲ್ಲೆ ರಾಂಗ್ ನಮ್ಮ ಜನ್ಮಡು ಒಂಜಿ ಸರಸ್ವತಿಗೆ ಒಂಜಿ ಅನ್ಯಾಯ ನಮ್ಮ ಯಾಪಲ ಮಲ್ಪಯ ನಮ್ಮ ನಾಟಕ ಹೋಗಿತ್ತೆ ಒಂದು ಸರ್ತಿ ಒಂಜಿ ತಂಡಗು ಮ್ಯೂಸಿಕ್ ಹಾಳಂಡು ಎಂಕ್ಲ ನಾಟಕ ಆಯ್ನಾತ್ರಿ ಎಂಕ್ಲೆಗೆ ಅಕ್ಲಿ ಎಂಜಿನಲ್ ಮಲ್ದುಪ್ಪಾಡು ಬಟ್ ಆಗ ಫೋನ್ ಬರ್ತನು ಗುರು ಇಂಚ ಎಂಕಲ್ನ ಪೊತ್ತರು ಪೋಂಡು ಯಾನು ಅಪ್ಪಗನೆ ಯಾನು ಎನ್ನ ವ್ಯಾನೇ ಕೊನ್ನೋದು ಆ ನಾಟಕದ ಬಿಡ್ದು ಐತೆ ಒಂಜಿ ಕಲಾವಿದೆ ಸೌಂಡ್ದ ಹೆಜ್ಜೆ ಬಂದಾಗ ಪೋಪು ಎಂಕ್ಲೆ ನಾಟಕ ಜೀ ಪೋವಂತೆ ಯಾಪ್ಪಲ ಮಲ್ಪಾಯ ಅಂಚಿನ ಒಂಜಿ ಸರಸ್ವತಿಗೊಂಜಿ ಅನ್ಯಾಯ ಎನ್ನ ಜೀವಮರಡು ಮಲ್ಪಾಯ ಮಲ್ತನೆ ಅಂತ ಐತೆ ಹೋವೆ ಆಂಡ ಇಂಕ ಅವು ದೂರ ಪಾಡ್ದಿ ನಾವು ಎನ್ನ ಮನಸ್ಸಿರ್ತದೆ
ಯಾನು ಸೈಪ್ ನಡೆ ಮುಟ್ಟಲ್ಲ ಪೋಪಿಚಾವು ಅಕ್ಲು ಎನ್ನೋಡು ಆ ವ್ಯಕ್ತಿ ಮಲ್ಪುವ ಅಂಚ ಸರಿತ ರಂಗಭೂಮಿದ ಒಂಜಿ ನಾಟಕ ಒಂದು ಓ ನಾಟಕ ಒಂದಿಪ್ಪನ ಸದ್ಯ ಇತ್ತ ನಮಸ್ಕಾರ ಮಾಸ್ಟರ್ ಅವನು ನಮಸ್ಕಾರ ಮಾಸ್ಟರ್ ಪಂಡ ಈರ ನೈಟ್ ಪುಷ್ಪಕನ ಇಜ್ಜಿ ಪಂಡ ಚಾಪರ್ಕ ತಂಡದ ಮಾಸ್ಟರ್ ಇರತ್ತಾ ಐಕೇನಿ ಪುಷ್ಪಕನ ಇಮಾನ ಎಂಕಲ್ನ ಬಾರಿ ಸೂಪರ್ ಹಿಟ್ ಪ್ಲೇ ಐತೆ ಮುರಣಿ 10-12 ಶೋ ಮಲ್ತು ಬತ್ತ ಬಾಂಬೆಡು ಅವು ಬಾಂಬೆದ ಮುಕ್ಲೇನು ದೇಶಭಕ್ತಿದ ಕಿಡಿ ಮಲ್ದು ನಾವು ಅವು ಎತ್ತು ತೂಯಿನಕ್ಲೆ ತೂಯರ ಇಲ್ಲಿ ಒಂದು ಜನ 2,500-3,000 ಜನ ಸೇರ್ತಿರು ಬಾಂಬೆ ನಮ್ಮ ಮೀರ ರೋಡ್ ಒಂದು 2,500 ಜನ ಪಂಡ 10 ವರ್ಷದ ಬಕ್ಕ ಪೋಯಿ ನಾನು ಅವು ಒಂಜಿ ಬಾರಿ ಖುಷಿ ಈ ವರ್ಷದ ನಮಸ್ಕಾರ ಮಾಸ್ಟ್ರೆ ಒಲ್ಲ ಪುರ್ಸೋದಿತ್ತಿನಕ್ಲಿ ತೋಲೆ ನೈಜ ಘಟನೆ ನಮ್ಮ ಒಂಜಿ ಅಪ್ಪೆಮ್ಮನ ಅಕಲ್ನ ಕಡೆತ ಕಾಲೋಡು ಎಂಚ ತೂಡು ತೋಚ್ಪಾದ ಅವೊಂಜಿ ಭಾರಿ ಶೋಕದ ದೆತ್ತ ಆಶ್ರಮಕ್ಕೆ ದಕ್ಕಿರತ್ತೆ ಉಪಯೋಜನೆ ಕೆಲವು ಸರ್ತಿ ಅಂಡ್ ಅವು ಆ ಐನು ಏರ್ಲ ಅಂಚ ಮಲ್ಪುನ ಆಗುವರ ಈ ನಾಟಕ ತುಂಡ ಆಯನ ಜೀವಮಾನೋಡು ಅಂಚ ಮಲ್ಪೆ ಸರ್ ಈ ಒಂಜಿ ಪ್ರಶ್ನೆ ಕೇನುಡ್ಯಾನ್ ಕಾಪಿಕಡ್ ಸರ್ನ ಮಾತ ನಾಟಕದ ಉಪ್ಪ ನೆಟ್ ಒಂಜಿ ಅಪ್ಪೆಗ್ ಪ್ರಾಧಾನ್ಯತೆ ಇಪ್ಪುಂಡು ಇಜಿನ ಒಂಜಿ ಪೊಣ್ಣಗ ಕಷ್ಟ ಬತ್ತಿಪ್ಪುನ ಒಂಜಿ ಸಿಚುವೇಶನ್ ಇಪ್ಪುಂಡು ಜಾಸ್ತಿ ಅದು ಫೀಮೇಲ್ ಓರಿಯೆಂಟೆಡ್ ಒಂಜಿ ಪುಂಜೆಗ್ ಬರ್ಪುನ ಕಷ್ಟದ ಬಗ್ಗೆ ಇಪ್ಪುನ ಚಿತ್ತ ಒಂಜಿ ಸಬ್ಜೆಕ್ಟ್ ಇಂದ ತೋನುವಾರ ದಾದನೆತ್ತ ರೀಸನ್ ಪಂಡದು ಸಮಾಜಡು ಹಾಪಿನ ಘಟನೆಯಲ್ಲಿ ಎನ್ನ ಮಂಡೆ ಬರ್ಪುನು ಇತ್ತೆ ಒಲ್ಲ ತೂನಗ ಸಮಾಜಡು ಆಯ್ನ ಘಟನೆ ಅವು ಎನ್ನ ಕಥೆ ಅದು ಎನ್ನ ಮಂಡೆಡು ಬರ್ಪುನು ಇತ್ತೆಂದು ಲಂಚನೆ ಇತ್ತಂದು ಓರೆನ್ ಒಂಜಿ ಮಾಸ್ನ ಕತೆ ಅಂದು ಮಾಸ್ ಬಂಡು ಒಂಜಿ ಪ್ರಾಯದ ಒಂಜಿ ಅಮ್ಮೆರ್ನ ಕತೆ ಅರ್ನ ಪರಿಸ್ಥಿತಿ ಲಾಸ್ಟ್ ಗೋಡೆ ಮಟ್ಟ ಔಟ್ ಮಾಡಿ ನಮಗೆ ಅರೇನು ಆಶ್ರಮಗಳೊಂದು ಪಾಡಿನ ಪರಿಸ್ಥಿತಿ ಆಯಿತು ಅವು ನೈಜ ಘಟನೆ ಯಾನು ತೂಯಿನ ಘಟನೆ ಯಾನು ಆ ವ್ಯಕ್ತಿಯ ಪಾತ್ರ ಇರದೆ ಆ ವ್ಯಕ್ತಿಲ ಉಲ್ಲೇರಿತ್ತಲ್ಲ ಆಶ್ರಮ ಉಲ್ಲೇರು ಎಂಕಲ್ನ ಅರ್ಜುನ ಬರ್ತದೆ ನಾನು ಆಶ್ರಮ ಮಲ್ತು ಅಂತೀನಿ ಅವಾಗ ಏನು ಮಾತ ಪ್ರಾಯದ ಕಳೆಲ್ಲ ಕುಲ್ಲ ಒಂದು ಪಾತ್ರ ಅಂತ ಏನು ಅಪಗ ತಿಕ್ಕಿನ ಒಂದು ಘಟನೆ ಅರ್ಜುನ ಬರ್ಡೇ ಮಧ್ಯಾಹ್ನ ಏಪಲ್ಲ ಆಶ್ರಮ ಮಾಡಿ ಸೆಲೆಬ್ರೇಟ್ ಮಾಡ್ತೀವಿ ಮಧ್ಯಾಹ್ನ ರಾತ್ರಿ ಇಲ್ಲ ಮಾಡ್ತಾರೆ ಅಂಚ ನೈಜ ಘಟನೆ ಆಧಾರಿತ ನೈಜ ತೂತಿನ ಘಟನೆನ ಈ ನಾಟಕದ ರೂಪಡು ಜನಕ್ಲೆ ಭಾರಿ ಒಂದು ಖುಷಿ ಅನ್ಪಂಡವು ಆಯ್ತು ಎಂಡಿಗೂ ಎಷ್ಟೋ ಜನ ಉಲಾಯಿ ಬತ್ತೇರು ಬುಲ್ತೊಂದೇ ಬತ್ತೇರು ಒಂಜಿ 500-600 ಜನ ಎತ್ತೇರು ಪೂರ ಕಣ್ಣು ನೀರು ಬಾಯ್ತು ಮಾತೇನಲ್ಲ ಪಂಡ ಆತು ನೈಜ ಘಟನಾ ಆಧಾರಿತ ನಮಸ್ಕಾರ ಮಾಸ್ಟರ್ ಬೊಕ್ಕ ಸ್ತ್ರೀ ಪೊಣ್ಲೆಗೆ ಆಯ್ನಾತ್ ಯಾನು ಇದು ಕೊರಪೆ ಪ್ರಾಧಾನ್ಯ ಕೊರಪೆ ಅಕ್ಲಿನ ಎಲ್ಲೇ ಮಲ್ಪನ ಸ್ಥಿತಿ ಇಜ್ಜಿ ಅಕ್ಲಿಗೆ ಒಂಜಿ ಜಾಗ್ರತೆ ಕೊರಪೆ ಅಂಚಿ ಕರೆಗಂಟೆ ಅಂಚೆ ಮಲ್ಪೆರ ಪೋಚಿ ತೂಚಿ ಮತ್ತು ನಮ್ಮ ಪುಷ್ಪಕರಮಿ ಮಾಡಲ ಅಂಚೆನೆ ಒಂಜಿ ಪೊಣ್ಣು ಬಾಲೆ ಮೊಬೈಲ್ ಹಿಡ್ದಾದ ಎತ್ತು ಪ್ರಾಬ್ಲಮ್ ಉಂಡು ಇಂಚಿನ ಹಾಂಡು ಅವು ಪೂರ ಒಂಜಿ ಜಾಗೃತಿ ಮೂಡ ಅವನು ಒಂಜಿ ಬಟ್ ಒಂಜಿ ಐಟು ಒಂಜಿ 10 ಜನ ಸುಧಾರಣೆ ಎಲ್ಲ ನಂಗೆ ಒಂಜಿ ನಾವು ಬರೇನೆ ಕೊಂಚ ಸಾರ್ಥಕ ಆಗ್ಬಿಡತ್ತ ಘಟನೆಯಲ್ಲಿ ಪೂರ ಕೆಲವು ಯಾನು ವಾಸ್ತ ಹೊಡೆದಾದ ತೂಪೆ ಅವೇ ಘಟನೆ ನನ್ನ ಮಂಡೆ ಬರ್ಬೋದು ಪಾತ್ರಲ್ಲ ಅಂಚಿನಿ ಏನು ತೂವಿನ ಪಾತ್ರ ಬಕ್ಕ ಅವರು ನಾಟಕದ ರೂಪಡು ಬರ್ಬೋದು ಸರ್ ಎಂಟು ಈ ಪೆರ್ಮೆದ ವಿಚಾರ ಪಂಡ ರಂಗಭೂಮಿಲ್ಲ ತೂ ಒಂದು ಆಯ್ತ ಒಟ್ಟಿಗೆ ಸಿನಿಮಾ ರಂಗಡ್ಲ ಇರು ಬಾರಿ ಪೊರ್ಲುಡು ಅಯ್ನ ನಡಪ ಒಂದು ಕೊರಂದುಲ್ಲಾರ ಅಂಡ ಒಂಜಿ ಕ್ವಶನ್ ದಾದ ಪಂಡ ಸಿನಿಮಾ ರಂಗಡು ಮಗೆ ಅರ್ಜುನ್ ಕಾಪಿಕಡ್ ಮಿಂಚೊಂದುಲ್ಲೇರು ರಂಗಭೂಮಿಡು ಇತ್ತೆ ಇರುಲೇರು ನೆಕ್ಸ್ಟ್ ರಂಗಭೂಮಿ ನಡಪಾಯರ ವಾರಸ್ದಾರ ಏರು ರಂಗಭೂಮಿ ಅವು ದುಮ್ಮುಡ್ದಿಂಚು ಬೈದು ನಾವು ಆಯ್ತಾತಿಗೆ ಹೋಗುಂಡು ಮೊದಲು ಬುಕ್ಕಿಂಗ್ ತೂಪಲ್ ಬುಕ್ಕಿಂಗ್ ಆಪುಂಡು ದೇವ್ರ ದಯಟು ಎಂಕಲ್ನ ಪರ್ಮನೆಂಟ್ ಚಾಪರ್ ಕದ ಆತ ಆರ್ಕಿ ನನ್ನ ಬೊಕ್ಕ ನನ್ನ ಏರು ರಂಗಭೂಮಿ ಚಾಪರ್ಕ ತಂಡನ ಏರ್ ನಡಪವೇರು ನೆಕ್ಸ್ಟ್ ಇಟ್ ಆಲ್ ಡಿಪೆಂಡ್ಸ್ ದೇವೇರ್ ನಡಪವೇರು ಎನ್ನ ನಾಟಕವು ದೇವೇರ್ ನಡಪವೆ ನೆಕ್ಸ್ಟ್ ನಾಟಕ ಟೈಟಲ್ ಆತ ನಾಟಕ ದೇವೇರ್ ನಡಪವೇರು ನಂಕ ದೇವರಲ್ಲೇರು ಪಿರ ತೋಡ್ಸಿ ದುಂಪೋಲೆ ಒಂದು ಪೂರ ಆತಿನ ನಾಟಕ ದೇವರ ನಡಪರಲ್ಲ ದೇವೇರ್ ನಡಪವೇರು ಯಾನಲ್ಲ ಪೂಜೆಲ್ಲ ಓಕೆ ಸರಿ ಒಂಜಿ ದೀಪಾವಳಿ ಕರಿಲೆಕ್ಕನೆ ಜಬರ್ದಸ್ತ್ ಶಂಕರ ಬರಂದುಲ್ಲ ಥಿಯೇಟರ್ಗೆ ನಿಕ್ಲು ಒಂಜಿ ಕನಸದ ಒಂಜಿ ಸಿನಿಮಾವು ಕನಸದ ಚಿತ್ರ ಆ ಸಿನಿಮಾದ ಬಗ್ಗೆ ಮ್ಯಾಮ್ ಇರಗೆತ್ತು ಖುಷಿ ಉಂಟು ದಾದ ಮತ್ತ ಎಕ್ಸ್ಪೆಕ್ಟೇಷನ್ ಉಂಟು ಸಿನಿಮಾದ ಬಗ್ಗೆ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಉಂಟು ಅವು ಪೂರ ಲೆಟ್ ಇಟ್ ಕಮ್ ಟ್ರೂ ಪಂದ ದೇವಡ ಆತೆ ನಟ್ಟು ಫಸ್ಟ್ ಆಫ್ ಆಲ್ ಪ್ರೊಡ್ಯೂಸರ್ ನಕ್ಲು ಮಸ್ತ್ ಒಂಜಿ ನಮ್ಮ ಮಿತ್ ನಂಬಿಕೆ ಇದ್ದಿದ್ದು ಫಿಲ್ಮ್ ಪ್ರೊಡ್ಯೂಸ್ ಮನ್ಪೇರು ದುಂಬಾರ್ ಪೇರು ಏರ ಉಲ್ಲೇರಿಗಳ ಎಲ್ಲ ಅಂಚೆನೆ ಆಡಿತ್ತಲೆ ರಡ್ಡ್ ಮೂವಿ ಇಂದು ಅದು ಮಸ್ತ್ ಪ್ರಾಬ್ಲಮ್ ಮಾಡು ಅಂಚಿನ ಒಂಜಿ ಪರಿಸ್ಥಿತಿ ಬರ್ರೆ ಬಲ್ಯಪ್ಪ ದೇವಡ್ ನಟ್ಟು ನವ್ವೆ ಆ್ಯಕ್ಚುಲಿ ತುಳು ಮೂವಿ ಬಂದಾಗ ಖಾಲಿ ಕಾಮಿಡಿ ಅವು ಒಂದು ಪನ್ಪೇರು ಏಪಲ್ಲ ಸೊ ತುಳು ಮೂವಿಲ ವಾ ಕನ್ನಡ ತಮಿಳ್ ಮೂವಿಗ ಕಮ್ಮಿಜ್ಜಿ ಪನ್ಪಿನೇನು ನೆಟ್ಟು ತುಪ್ಪದ ಅವು ಜನಕ್ಕೆ ತೂವೋಡು ಇದರಿಂದ ಅಂದುವೇನ ಕಾಮಿಡಿ ಇಂದುವೇನ ಅವೇನ ಅಂತ ಪನ್ಪೇರು ಸೊ ಈ ಮೂವಿಡು ಪೂರ ಬೋಡಾಪಿನ ಪೂರ ಉಂಡು
ಆ ತಮಿಳ್ ತೆಲುಗು ಮೂವಿಗಳ ಕಮ್ಮಿಚ್ಚಿ ಜಬರ್ದಸ್ತ್ ಶಂಕರ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಒಂಜಿ ಪ್ಯಾಕೇಜ್ ಸರ್ ಏಪ ರಿಲೀಸ್ ಆಪುಂಡು ಸಿನಿಮಾ ನವಂಬರ್ 7ಕ್ಕೆ ನಂಬರ್ 7ಕ್ಕೆ It's a mass movie. ದೇಶದಾದ್ಯಂತ ಒನ್ ಟೈಮ್ ದೇಶದಾದ್ಯಂತ ರಿಲೀಸ್ ಆವೊಂದುಂಡು ಮಾತಿಗಳು ಎಂಕಲು ದುಬೈಗ್ಲ ಪೋದು ಬತ್ತ ಬೊಕ್ಕ ಬಾಂಬೆಡ್ ಎಲ್ಲ ಪೋದು ಬತ್ತ ಬ್ಯಾಂಗ್ಳೂರು ಪೂರ ಕಡೆ ಇಟ್ಲ ಸೆಟ್ ಮಲ್ತ ಸೊ ಒಟ್ಟಿಗೆ ಬಿಡುಗಡೆ ಮಲ್ಪಡೋದು ಒಂಜಿ ಪ್ಲ್ಯಾನ್ ಉಂಡು ಬಟ್ ಈ ಸಿನಿಮಾ ನಂಗೆ ಒಂಜಿ ತಮಾಷೆದ ಲೆಕ್ಕ ಇತ್ತಂದು ನಂಗೆ ನಮ್ಮ ತುಳು ಸಿನಿಮಾಗು ನಿಮ್ದು ಅದೇ ಅಲ್ಲ ಅದು ಕನ್ನಡ ಎಂತ ಮಾಡಿದ್ರು ಅದು ಅದೊಂದು ನೀವು ಕಾಮಿಡಿ ನೀವು 3-4 ಮಂದಿ ಸೇರಿ ಅದೇ ಅಷ್ಟು ಸಾಕಲ್ಲ ನಿಮಗೆ ಅಲ್ಲಿ ಒಂಜನ ಬನ್ನಿ ಹಿಂಗೆ ಬ್ಯಾಂಗ್ಳೂರು ಹಿಂಗೆ ಭಾರಿ ಬೇಜಾರಾണ് ಇಲ್ಲ ಸರ್ ನೀವು ಒಂದೇ ನೋಡಿರ್ಬೇಕು ಯಾವುದಾದ್ರು ನೀವು ಬೇರೆ ಬೇರೆ ನೋಡಿದರೆ ನೋಡಿ ಹೇಳಬೇಕು ನೀವು ಬಂಡೆ ನೋಡಿ ಹೇಳ್ತಿದ್ರೆ ಕರೆಕ್ಟ್ ಆಗಿರ್ತಿತ್ತು ತೂಕ ಆರೆಗೆ ಇಂಚಿನೊಂಜಿ ತೋಚ್ಪಾಗ ಒಂಜಿ ಇಂಚಿನ ಸಿನಿಮಾ ಒಂಜಿ ಮಲ್ಪೋಡು ಇಂಕ್ಲೆ ಬಟ್ ಎಂಟರ್ಟೈನ್ಮೆಂಟ್ ಇರೆಗ್ ಪಕ್ಕ ಪೂರ ಇರೆಗ್ ಬೋಡ್ತಿನಾದ ಊರು ತೆಲಿಪೌಂಡು ಬಟ್ ಒಂಜಿ ಬೇತೆನೆ ಲೋಕ ನಿಕ್ಲೆ ಅನ್ಕೊನಪ್ಪು ಸಿನಿಮಾ ಪ್ರೊಡ್ಯೂಸರ್ ನಕ್ಲೆಲ್ಲ ಮಾಸ್ ಮೂವಿಯೇ ಪೋಡಿ ಬೊಕ್ಕ ಪ್ರೊಡ್ಯೂಸರ್ನ ಒಂದು ಎತ್ತೀನಿ ಅಕ್ಲ ಆಸೆನ ಎತ್ತೀನಿ ಎಂಕ್ಲೆಗ್ ಆ ಟೈಪ್ ಹೊಡ್ಚಿ ಒಂಜಿ ಹೊಸ ಟೈಪ್ ಉಡು ಮಲ್ಪಲೆ ಒಂಜಿ ಮಾಸ್ ಟೈಪ್ ಉಡು ಮಲ್ಪಲೆ ಅಂಚಾದ 4 ಫೈಟ್ಗೆ 14 ದಿನದ ತೊಂದ ಅವು ತುಳು ಸಿನಿಮಾಗು ಪಂತಿನ ಫೈಟ್ ಹತ್ತವು 14 ದಿನ ಅರ್ಜುನ ಬೂರ್ದು ಪೆಟ್ಟುಗೆಟ್ಟು ಬರಾತನ್ ಅಂದ ಬೂರ್ದು ತರೆದಿರಿಗದು ಬೂರ್ದು ಮಸ್ತ್ ಕಂಟಿನ್ಯೂಸ್ ಮೂಜಿ ದಿನ ಪದ್ಯ ಆಗಿ ಕೂಡಲೇ ಮೂಜಿ ದಿನ ಸಾಂಗ್ ಇದೆ ತಂದ 250 ಆರ್ಟಿಸ್ಟ್ ಪಾಡೋದು ಆ ಶಂಕರ ಶಿವ ಸಾಂಗ್ ಬಂದ ಆಯ್ತಾ ಬೆರಿಕ ಫೈಟ್ಸ್ ಬೈದೀನಿ ಅವು 13 ದಿನ ಅವು ಎಂಚಾವು ಒರಿ ಆಗೈತೆ ಅವು ಭಾರಿ ಬಂಗಾಡು ಮಲ್ತ ಬಟ್ ಲೊಕೇಶನ್ ಅವಡು ಸಾಂಗ್ ಕೇಂದ್ರತ ಅಂದು ಶಂಕರ ಶಿವಶಂಕರ ಬೊಕ್ಕ ಅಲೆಂತೂಲೆ ಅವ್ರ ಅಡ್ಡಲ ಬಾರಿ ಸೂಪರ್ ಹಿಟ್ ಸಾಂಗ್ಲು ಕೂಡ ಒಂಜಿತ್ತೆ ರಿಲೀಸ್ ಮಲ್ಪ ಬೇಗೋಡು ಬಟ್ ಒಂಜಿ ಸ್ಪೆಷಲ್ ಮೂವಿ ತುಳುಕು ಒಂಜಿ ಜಬರ್ದಸ್ತ್ ಮೂವಿ ಬನ್ನಲ್ಲಿ ಜಬರ್ದಸ್ತ್ ಮೂವಿ 2 ಗಂಟೆ ಡ್ಯೂರೇಷನ್ 2 ಗಂಟೆ 10 ನಿಮಿಷ ಒಪ್ಪುಂಡು 2 ಗಂಟೆ 10 ನಿಮಿಷ ಇರೆಗೆ ಸಿನಿಮಾ ಮುಗಿನ ಅಂದ ಅಂಚ ವೇಗೊಂಡು ಸಿನಿಮಾಗು ಅಂಚಿಂಚಿ ತುಯರ ಬಿಡ್ಬೇಕು ಸಿನಿಮಾ ಇರೇನು 10 ಕುಲ್ಲ ಉಂಡು ತೆಲ್ಪೌಂಡು ಕೂಡ 10 ಕುಲ್ಲ ಉಂಡು ಕೂಡ 8 ನನಗೆ ಇರೇನು ಕೂಡ ಹೋಯ್ತು 10 ಕುಲ್ಲ ಉಂಡು ಅಂಚ ಪಕ್ಕ ಎಂಟರ್ಟೈನ್ಮೆಂಟ್ ಸಿನಿಮಾ ಅಂಚನ ಎಲ್ಲ ಬತ್ತ ತೂಡಾಪುಂಡು ತೋಡು ಸರಿತ ಎಂಕಲ ಸಿನಿಕುಡ್ಲ ಕಾರ್ಯಕ್ರಮಡು ಒಂಜಿ ಕಾನ್ಸೆಪ್ಟ್ ಉಂಟು ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಪ್ರೆಸೆಂಟ್ ಸಿನಿಕುಡ್ಲ ಕಾರ್ಯಕ್ರಮ ನೆಟ್ ಬೈದಿನಂಚಿನ ಗೆಸ್ಟ್ ನಕ್ಲ ಕೈಡ್ದು ಒಂಜಿ ಕ್ವಶನ್ ಕೇನ್ಪವ ಆ ಕ್ವಶನ್ ಅದಕ್ಕೆ ನೀವು ಈಗ ಸರಿಯಾದ ಆನ್ಸರ್ ಕೋರ್ ನಕ್ಲಿಗೆ ಒಂಜಿ ಗಿಫ್ಟ್ ಕೂಪನ್ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಸೈಡ್ ಹಿಡಿದು ಪೋಪುಂಡಕ್ಲಿಗೆ ಸೊ ಈ ವಾರದ ಪ್ರಶ್ನೆ ನಿಖುಲ್ ಕೇನೋಡು ಸುರುಕಾದಿಯನ್ನ ಲಾಸ್ಟ್ ವೀಕ್ ನಮ್ಮ ಶಿಲ್ಪ ಚಾಪರ್ಕ ತಂಡದ ಚೈತ್ರ ಶೆಟ್ಟಿ ಆರ್ ಬತ್ತಿತ್ತರು ಆರ್ ಕೇಂದಿನಂಚಿನ ಕ್ವಶನ್ ದಾದ ಪಂಡ ಆರ್ನ ವೆಯ್ಟ್ ಏತೊಂದು ಕೇಂದಿತ್ತರು ಸರಿಯಾದ ಉತ್ತರ 49 ಈ ಒಂಜಿ ಕ್ವಶನ್ಗೆ ಕರೆಕ್ಟ್ ಆಯ್ನ ರೀತಿಡು ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಸ್ಪೇಸ್ ಸಿನಿಕುಡ್ಲಾ ಸ್ಪೇಸ್ 49 ಕಡಪುಂಡಾರು ವೈಶಾಲಿ ಕಿಶೋರ್ ತೋಕೂರು ಅರೆಗ್ ಇಸತಿದ ಸಿನಿಕುಡ್ಲ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಪ್ರೆಸೆಂಟ್ ಸಿನಿಕುಡ್ಲ ಈ ಒಂದು ಕಾರ್ಯಕ್ರಮದ ಗಿಫ್ಟ್ ಕೂಪನ್ ಪೋಂದುಂಡು ಎಸ್ ಮ್ಯಾಮ್ ಕಂಗ್ರಾಚುಲೇಷನ್ ಇರಪ್ಪ ನಂದು ಅಂಚನೆ ಸರ್ ಈ ವಾರದ ಪ್ರಶ್ನೆ ನಿಖುಲ್ ಕೇನೋಡು ದಾದಕೇನ್ವಾರ್ ಒಂಜಿ ಸಾಂಗ್ ಒಂಜಿ ಬಾರಿ ಫೇಮಸ್ ಆದನು ಕೆಟ್ಟ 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 ಚಿಮ್ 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 ಅಂಬಡೆ ಕಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ಚಿಮ್ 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 ಅಂಬಡೆ ಬಿಟ್ಟ ಈ ಸಾಂಗ್ ಒಂದು ಸಿನಿಮಾದತ್ತು ಒಂದು ಒಯ್ತ ಅಂದು ಪನೋಡು ಅಕ್ಲು ಓ ನಾಟಕದ ವಿವರಣ ಓಕೆ ಸರ್ ಕೇನ್ನ ಗೊತ್ತಾಣತ್ತ ಕಿಟ್ಟ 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 ಅಂಬಡೆ ಬಿಟ್ಟ ಈ ಒಂಜಿ ಸಾಂಗ್ ಅದೊಂದು ಒಂದು ಓವು ನಾಟಕದ ಪಂದು ಅದಕ್ಕೇನೊಂದು ನೆಕ್ ಸರಿಯಾದ ಉತ್ತರನು ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಸ್ಪೇಸ್ ಸಿನಿಕುಡ್ಲಾ ಸ್ಪೇಸ್ ಕರೆಕ್ಟ್ ಆನ್ಸರ್ನ ಟೈಪ್ ಮಾಡ್ತದ ಎಂಕಲ್ನ ವಾಟ್ಸಪ್ ನಂಬರ್ಗೆ ಸೆಂಡ್ ಮನ್ಪ್ಲೆ ನೆನಪಿಪ್ಪಡು ಎಲ್ಲೇ ರಾತ್ರಿ 14 ಗಂಟೆ ದುಲಾಯಿ ಆನ್ಸರ್ನ ಕಡಪುಡೊಡ್ಡಿಕುಲು ಕರೆಕ್ಟ್ ಆಯ್ನ ಆನ್ಸರ್ನ ಫಸ್ಟ್ ಇಯರ್ ಕಡಪುಡುವರ ಅವಲ ಸರಿಯಾದ ರೀತಿಯ ಇಯರ್ ಕಡಪುಡುವರ ಅಕ್ಲಿಗೆ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಒಂಜಿ ಗಿಫ್ಟ್ ಕೂಪನ್ ಪೋಪುಂಡು ಆ ವಿನ್ನರ್ಗೆ ನೆಕ್ಸ್ಟ್ ವೀಕೆಂಡ್ ಕೊರ್ಪ ಓಕೆ ದೀಪಾವಳಿದ ಒಂಜಿ ಪೊರ್ಲುದ ಲೇಸರ್ ನಿಕುಲಿನಿ ಬೈದರ್ ಎಂಕ್ಲೆಗ್ ದೀಪಾವಳಿ ಬನ್ನ ನಮಕ್ ಮಾತ ಗೊತ್ತುಂಡು ಪಟಾಕಿ ಬಿಡುಪೇರು ಕೆಲವರು ಬಂದ್ಪೇರು ವಾಯು ಮಾಲಿನ್ಯ ಅಂದು ಅಂಡ ವರ್ಷ ಗೊರ ಬರ್ಪುನಂಚಿತ್ತ ಒಂಜಿ ಪರ್ಬ ಪಟಾಕಿ ಬಂಡ ಒಂಜಿ ಖುಷಿತ ವಿಚಾರ ಸೆಲೆಬ್ರೇಟ್ ಮಲ್ಪೇರು ಅಂಡ ಒಂಜಿ ನೆನಪಿಪೊಡಾಯಿನಿ ಕೈಕಾರು ಕಣ್ಣನ್ನು ಪೂರ ಜಾಗೃತಿ ಇರ್ದಿದ್ದು ಮಾತೆರ್ಲ ಪಟಾಕಿ ಬಿಡುಪಡು ದೀಪಗ ಆಯ್ನಾದ ಪ್ರಾಧಾನ್ಯತೆ ಕೊರಡು ಸೊ ಅಂಚಾದು ದಾದ ಒಂಜಿ ಸಂದೇಶನ ನಮ್ಮ ಸೊಸೈಟಿ ಕೊರ್ಪಾರ್ ರಡ್ಜಲ್ನ ಸೇದ್ ಕೊರಡು ಖಂಡಿತ ದೀಪಾವಳಿ ವರ್ಷಗೊರ ಬರ್ಪಿನ ಒಂಜಿ ಬಾರಿ ಅಪರೂಪದ ಪರ್ಬವು ಬೊಕ ಬಾರಿ ಪೊರ್ಲುದ ಪರ್ಬ ಬಾರಿ ಬೊಲ್ಪುದ ಪರ್ಬ ಆಕಾಶಡು ಬಣ್ಣದ ಚಿತ್ತಾರ ನಂಗೆ ತುಯರ್ ತಿಕ್ಕೊಂಡು ರಾತ್ರಿ ಒಂಜಿ 3-4 ದಿನ ತುಳಸಿ ಪೂಜೆ ಮುಟ್ಟಲ್ಲ ಆ ಪೊರ್ಲನ್ನು ತೂಪಿ ನಮ್ಮ ಬುಡ್ಜಿನಲ್ಲ ಬಾಣೋಡು ಬರ್ರ ಅಂದಿಂಚಾನಾಗ ಆ ಪೊರ್ಲೆ ಒಂಜಿ ಬಾರಿ ಪೊರ್ಲು ಬಕ್ಕ ಇರ್ ಬರ್ಲೆಕನೆ
ಭಾರಿ ಜಾಗ್ರತೆ ಜೋಕುಲು ಅವು ಕಣ್ಣಿಗಂತೂ ಭಾರಿ ಹಾಳು ಅವೇನೊಂಜಿ ಭಾರಿ ಜಾಗ್ರತೆ ಮಲ್ತಿ ಇಲ್ಲದಕ್ಕಲು ಜೋಕ್ಲೆ ಕೈಟ್ ಕೊರ್ಪನೆ ಅಂದ ಪಟಾಕಿ ಅಕ್ಕಲ್ನ ಬೆರಿಯ ಉಪ್ಪಲೆ ಒಂಜಿ ಮೇಯ್ನ್ ಒಂಚೂರು ಕಣ್ಣಿಗೆ ಎಫೆಕ್ಟ್ ಆಂಡಲ್ಲ ಇಡೀ ಲೈಫ್ಗೆ ಅವು ತೊಂದರೆ ಆಪುಂಡು ಬೊಕ್ಕ ಕೈಟ್ ಬುಡ್ಪುನ ಒಂಜಿ ಆ ಪ್ರಯತ್ನ ಒಂಜಿ ಮಲ್ಪೆರೆ ಪೋಚಿ ಬೊಕ್ಕ ಅವು ಐತ ವಾಸನೆಲ ಮರ್ದದ ಅವಲ ಎಡ್ಡೆತ್ತು ವರ್ಷಗೊರ ಗಮ್ಮತ್ತು ಮಲ್ಪುಡು ಬಿಡೋಡು ಆಯ್ನಾತ ದರಿಯಂದಿನ ವಸಲೇನು ಬಿಡ್ಲಿ ಮೇಯ್ನ್ ದಯವಿಟ್ಟು ನಮ್ಮ ಬದುಕಡು ನಮ್ಮ ಒಂಚಿನ ಕಳೆ ಉಂಡಲ್ಲ ಅವು ಬಕ್ಕ ಲೈಫ್ ಲಾಂಗ್ ಆಯ್ತಾ ಚಿಂತೆ ಪುಣ್ಣ ಅವು ಒಂಜಿ ನಮ್ಮ ಒಂಜಿ ದೀಪಾವಳಿಗೆ ನಮ್ಮ ಖುಷಿಟ್ಟು ಐನು ಕಳೆ ಉಣ್ಣ ಬಿಡ್ಸಿ ಮಾತಿರ್ಲ ಬೊಕ್ಕ ಮಾತಿರ್ಲ ದೀಪಾವಳಿಗೆ ಒಂಜಿಡು ಆಚರಣೆ ಮಲ್ಪಲೆ ದೀಪಾವಳಿ ಮಾತೆರ್ಲ ಜೀವನೊಡ್ಲ ಹೊಸ ಬೊಲ್ಪುನ ಕನವಾಡು ಮಾತೆರೆಗಳ ಎಡ್ಡೆ ಅವಡಾಯ್ತು ಒಟ್ಟಿಗೂ ಸಿನಿ ಕುಡ್ಲ ಎಂಕ್ಲೇನು ಬಾರಿ ಮೋಕೆಡು ಕಣ್ಣಲ್ಲಿ ಬಿಡುದಿಲ್ಲ ಲೆಪಡ ಅದು ಎಂಕ್ಲನ ದುಂಬದ ಪೂರ ನೆನಪು ಸವಿ ಸವಿ ನೆನಪು ಪೂರ ನೆನಪು ಮಲ್ತದ್ದು ಕೂಡ ಅವರ ಎಂಕ್ಲೇನು ಕೂಡ ಗೌರ್ಮೆಂಟ್ ಕಾಲೇಜಿಗೆ ನಿಖಲ್ ಕಡಪುಡಿಯಾರು ಐಕ್ ಸಿನಿಕುಡ್ಲರ ಮಾತ ಸಿಬ್ಬಂದಿ ವರ್ಗ ಬೊಕ್ಕ ಎಂಕ್ಲನ ಕರ್ಕೇರ ಫ್ಯಾಮಿಲಿ ಅವು ಎಂಕ್ಲನೇ ಬಾರಿ ಪ್ರೀತಿದ ಫ್ಯಾಮಿಲಿ ಅವು ಅಕ್ಲೆ ಮಾತಾಡಗಳ ಎಂಕಲ್ನ ಕಣ್ಣನ್ನು ಬಿಡಿದು ಎಂಕಲ್ನ ಫ್ಯಾಮಿಲಿದ ಪರವಾದ ಅಕ್ಲೆಗೆ ದೀಪಾವಳಿದ ಶುಭಾಶಯ ಆಯ್ತು ಸ್ಪೆಷಲ್ ಆದ ಕೂಡ ಪವಿತ್ರ ಭಾರಿ ಪೊರ್ಲುಡು ಎಲ್ಲೆಲ್ಲಿ ಆ ಕ್ವಶನ್ ಮಲಮಲ್ಲ ಮಲ್ತದ್ದು ಪೊರ್ಲುಡು ಕೊಂಡಾಟಡು ಕೇಂದ್ರ ಎಂಕ್ಲೇನು ಮಂಗಟ್ಟಾದ ಪುರ ಕೆಲವು ಬಾಯಿ ಬಿಡ್ಪಾಯರು ಇರೆಗ್ಲ ದೀಪಾವಳಿದ ಶುಭಾಶಯ ಫಸ್ಟ್ ಆಫ್ ಆಲ್ ಸಿನಿ ಕುಡ್ಲಾಗ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲೆಗ್ ಒಂದು ಆಪರ್ಚುನಿಟಿ ಕೊರಿಯಾರು ಎಂಕ್ಲೆನ ಫೀಲಿಂಗ್ಸ್ ಶೇರ್ ಮಾಡ್ತಾರೆ ಇಟ್ಟ ಪುದರ್ ಶಿಲ್ಪ ಹೆಂಗೆ ಗೊತ್ತಿತ್ತೀಜಿ ಪವಿತ್ರ ಓಕೆ ಓಕೆ ಸೊ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಈರೆ ಹೆಂಗೆ ಕಾಲ್ ಮಾಡ್ತೀನಿ ಓಕೆ ಓಕೆ ಮಸ್ತ್ ಥ್ಯಾಂಕ್ಸ್ ಬೊಕ್ಕ ಮಾತೆರೆಗ್ಲ ನೆಟ್ ವರ್ಕ್ ಮಾಡ್ರೆ ಮಾತೆರೆಗ್ಲ ದೀಪಾವಳಿ ಮಾತಿನ ಲೈಫ್ನ ಬೆಳಗವಾಡು ಮಾತೆರೆಗ್ಲ ದೇವರೆಡ್ ಆರೋಗ್ಯ ಫಸ್ಟ್ ಕೊರಾಡು ಆರೋಗ್ಯ ಇತ್ತನೇ ನಂಗೆ ಹೋಗಲ್ಲ ಅಂಚ ಮಾತೆಲ್ಲ ನಮ್ಮ ಆರೋಗ್ಯದ ಮಸ್ತ್ ಜಾಗ್ರತೆ ಮಂತದ್ದು ಮಾತನ ಲೈಫ್ಲ ಎಡ್ಡೆ ಅವಾಡು ಬೊಕ್ಕ ನೆಟ್ ಎಲ್ಲ ಇಂಗ್ಲ ಫಿಲ್ಮ್ ಎಲ್ಲ ರಿಲೀಸ್ ಜಬರ್ದಸ್ತ್ ಶಂಕರೆ ಮಾತೆಲ್ಲ ಬರ್ತದ ಫಿಲ್ಮ್ ತೋದು ಎಂಕ್ಲೆಗ್ ಸಪೋರ್ಟ್ ಮನ್ಪೊಡು ನಾನಾತ ಮೂವಿ ಮನ್ಪುಲೆಕ್ಕ ಎಂಕ್ಲೆಗ್ ಪ್ರೋತ್ಸಾಹ ಮನ್ಪೊಡಂದು ಮಾತಾಡಲ್ಲ ಕೇನೊಂದು ಸಿನಿ ಕುಡ್ಲಾಗ ನಾನವರ ಥ್ಯಾಂಕ್ಸ್ ಅಂಚನೆ ಸರ್ ಮೇಡಮ್ ಇನ್ನು ಕಾರ್ಯಕ್ರಮ ಎಂಕ್ಲೆಗ್ ಬರ್ತಾರೆ ನಿಕ್ಲ ಒಂಜಿ ತೆಲಿಕೆದಾದ ಉಂಡು ಅವು ಏಪಾಗ್ಲೆ ಪಡು ಆರೋಗ್ಯ ಅಂದ್ ಬಾಕಿದಕ್ಲೆ ಪಂಡರು ನಿಕ್ಲ ಜೀವನ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ತಿಕ್ಕದು ರಂಗಭೂಮಿಡು ಎಂಚಿನ ಮಾತ ಕೊರಂದುಲ್ಲರು ಸಿನಿಮಾಡು ಎಂಚಿನ ಪೂರ ಎಡ್ಡೆಪ್ಪು ಎಂಕ್ಲೆ ಕೊರಂದುಲ್ಲರು ಅವು ನಲ್ಲಾತ್ ಜಾಸ್ತಿ ಅವಡು ಎಂಕ್ಲೆ ನಲ್ಲಾತ್ ನಿಕ್ಲೆಡ್ದು ಎಂಟರ್ಟೈನ್ಮೆಂಟ್ ಬೋರ್ಡ್ ಬಂದಕ್ಕೇನೊಂದು ಥ್ಯಾಂಕ್ ಯು ಸೋ ಮಚ್ ಕಾರ್ಯಕ್ರಮ ಥ್ಯಾಂಕ್ ಯು ಸಿನಿ ಕೊಡ್ಲ ದೇವದಾಸ್ ಕಾಪಿಕಾಡ್ ಸರ್ ಅಂಚನೆ ಶರ್ಮಿಳಾ ಡಿ ಕಾಪಿಕಾಡ್ ಮ್ಯಾಮ್ ಮೊಕ್ಲ ರಡ್ಜನತ್ತ ಒಂಜಿ ಜರ್ನಿ ಎಂಚಿನ ಉಂಡು ಮದಿಮೆಡ್ದು ಬತ್ತಿನ ಐಡ್ದುಂಬುದ ಐಡ್ದು ಬೊಕ್ಕದ ಅಂಚನೆ ರಂಗಭೂಮಿದ ಸಿನಿ ರಂಗದ ಮಾತೆಲ್ಲ ನಿಕ್ಲೆಗ್ ತೋಷ್ಪದ ಕೊರಿಯೆ ಅಕ್ಕ ದಾದ ಪಂಡೇರಂದು ನಿಕ್ಲಿಲ್ಲ ಗೊತ್ತಾನ ಖುಷಿ ಆನದಿ ಏನೇನುವೆ ಅಂಚನೆ ದೀಪಾವಳಿದ ಒಂಜಿ ಶುಭ ಸಂದರ್ಭದ ನಮವುಲ್ಲ ಜಾಗೃತೆಡು ಪಟಕಿ ಬಿಡಪ್ಲೆ ದೀಪಗ ಆಯ್ನಾತ ಪ್ರಾಧಾನ್ಯತೆ ಕೊರ್ಲೆ ನಮ್ಮ ಬದುಕು ಬೆಳಗೋಡು ನನ್ನೋರಿನ ಬದುಕಲ್ಲ ನಮ್ಮ ಬೆಳಗಾವಡು ಪನೊಂದು ಇನ್ನಿತ್ತ ಸಿನಿ ಕುಡ್ಲ ಕಾರ್ಯಕ್ರಮ ರಿಬ್ಬನ್ಸ್ ಅಂಡರ್ ಬಲೂನ್ಸ್ ಪ್ರೆಸೆನ್ಸ್ ಸಿನಿ ಕುಡ್ಲ ಕಾರ್ಯಕ್ರಮವನ್ನು ಮುಗಿತೊಂದುಲ್ಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆ ಗೊತ್ತು ಒಂದಿಪ್ಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಇಂದು ವಿಶ್ವಾಸದ ಪ್ರತಿಬಿಂಬ ಕಿಟ್ಟ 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 ಜಿಮ್ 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 ಅಂಬಡೆ ಕಿಟ್ಟ ಜಿಮ್ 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 ನಮ್ಮ ಕಿಟ್ಟ ಬಿಟ್ಟ ಅಂಬಡೆ ಬಿಟ್ಟ ಜಿಮ್ ಜಿಮ್